ಯಾನ್ ಸಾಧಾರಣ ಒಂಜಿ 10-20 ವರ್ಷ ಉಂಡು ಯಾನ್ ಈ ಫೀಲ್ಡ್ ಅದು ಜಾಸ್ತಿ ಆದಿಪ್ಪು ಪಂಡ್ರೆ ಅಪ್ಪಜಿ ಎನ್ನ ಪೊಪ್ಪನೆ ತೀರ್ದು 13-14 ವರ್ಷ ಉಂಡು ಅವೇರ್ ದುಂಬೆ ಎನ್ನ ಪೊಪ್ಪನೆ ಲೆತ್ತಪೋದು ಜಾಯಿನ್ ಮಂತ್ ನಂಚಿನ ಒಂಜಿ ತಂಡ ಪಂಡ ನಮ್ಮ ಬೆಳ್ಳಿಪಾಡಿದ ವಿಶ್ವನಾಥ್ ಗೌಡ ಪಂಡದು ಆರ್ನ ಒಂಜಿ ತಂಡೋಡಿ ಯಾನ ಪ್ರಥಮವಾದ ರಂಗಭೂಮಿ ಪ್ರವೇಶವಂತನಿ ಮುಲ್ಪ ಒಂಚೂರು ಇಂಚ ಪಾತಿರ್ನವ ಹತ್ತು ಬೇರೆಡೆ ಯಾನ್ ಇಂಚ ಪಾತಂಡ ಕರೆಕ್ಟ್ ಹಾಕೊಂಡ ಎನ್ನ ವೇರಿಯೇಷನ್ ಇಂಚ ಹಾಕೊಂಡು ಆರು ಕೊರ್ನೆಕ್ ಎನ್ನ ಡೈಲಾಗ್ ಕರೆಕ್ಟ್ ರೀಚ್ ಹಾಕೊಂಡ ಎಬೋ ಅವಪುರ ಅಂಡ ಬಂಗ ಬತ್ತನೇ ಸರಿ ಹಾಕೊಂಡ ಈಜನ ಹಾಕೊಂಡ ರಜೆ ದತ್ತಬಹುದು ಮಾರಾಯ ಅಂಡ್ ಫಸ್ಟ್ ಮೂವಿ ಆಯ್ತು ಎನ್ನ ಸರ್ ಪಾಪ ಸಪೋರ್ಟ್ ಕೊಡ್ತೇನೆ ಶನಿವಾರದನಿ ಶೂಟಿಂಗ್ ಅಂಡ್ ರೋಲ್ ಎಂಚಿನ ಅಂಡ್ ಒಂಜಿ ಗುಡ್ಡದ ನಡು ಒಂಜಿ ರೋಲ್ ಒಂಜಿ ಒಂಜಿ ಕಾನ್ಸೆಪ್ಟ್ ಪನಿಯರ್ ಒಂಜಿ ಎನ್ನ ಒಟ್ಟಿಗೆ ಎತ್ತಿನ ಪುಂಜೋಡು ಒಂಜಿ ಪನಿಯರ್ ತುಲ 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 ಅಲ್ಪ ತುಲಗೆ ಆ ತುಲ ಹಾಯ್ ಮನ್ಕುಡೆ ತುಲ ಆ ದೈಕ್ ಪೂರ ತುಲಗೆ ಒಂಥರ ದಾನ ದೆಸೆನ ಎನ್ನ ಅಮ್ಮನ ಆಶೀರ್ವಾದ ಇಂಕ ಗೊತ್ತಿದ್ಯಾ ನಾನಿ ಪೋತೆ ಮಾತ ಸ್ಪಾಟ್ ಡೇ ಕಾರ್ ಎಬೋ ಎಂಕ್ ಆನಿ ಜುಮ್ ಒರ ಎಂಚಿನ ಗೊತ್ತಾನೆ ಯಾನ ಇಲ್ಲದೆ ಬರ್ಪನ ಆಸೆನ ಇದ್ದಾನೆ ಅಂಡ್ಲ 5 ಬೊಕ್ಕ ಎಂಕನಿಗೆ ರಾತ್ರಿಚಿ ಅವು ಸೀನ್ ಪೋದು ಗಾಡಿ ಉಂಟದೆ ಎಂದಲ್ಪ ನಮಸ್ಕಾರ ಮಾತ್ರೆಗಳ ಪಡ್ಪೆರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಲ್ಲ ಮೋಕೆಳೆದುಕೊಂಡ್ರೆ ಬಂದಲೆ ಮದೆತ್ತ ಎಡ್ಡೆ ವಿಚಾರನ ತೋಜನವೇ ನಮ್ಮ ಪಡ್ಪೆರ ಯೂಟ್ಯೂಬ್ ಚಾನಲ್ದ ಬೇಲೆ ಅಂಚಿತ್ತಿನ ಒಂಜಿ ಬೇರೆಡು ನಮ್ಮ ಸಿನಿಮಾ ರಂಗಡು ಅಂಚನೆ ನಾಟಕ ರಂಗಡು ಪುದರ್ ಮಂತೊಂದು ಅಂಚನೆ ಅವೇತೋ ಸಾಮಾಜಿಕವಾಯಿನಂಚಿನ ಬೇಲೆನ ಮಂತೊಂದು ಪುದರ್ ಮಂತೊಂದು ಇಪ್ಪನಂಚಿನ ನಮ್ಮ ಅಕ್ಕ ಜ್ಯೋತಿ ಕುಲಾಲ್ ಬಲ್ನಾಡುದ ಜ್ಯೋತಿ ಕುಲಾಲ್ ಬೇರೆ ಪಾತ್ರಕತೆ ದಂಚಿ ಬತ್ತದಲ್ಲ ಈಗ ಮಾತೆರ್ಲ ಪಾತ್ರಕತೆ ತೂಪಣಿದೊಂದು ಒಂಜಿ ಭಿನ್ನಯ ನಮ್ಮ ಈ ಒಂಜಿ ವಿಚಾರನ ಮಾತೆರ್ಲ ಆಯ್ನತ್ ಶೇರ್ ಮನ್ಪೊಡು ನಿಕ್ಲನ ಪಾಸ್ ಆಡಿಲ್ಲ ದಿಪ್ಪು ನಿಕ್ಲನ ಒಟ್ಟಿಗೆ ಬೇಲೆ ನಾಕ್ಲು ಏರಿತ್ತೇರ್ನಲ್ಲ ಈ ಒಂಜಿ ಲಿಂಕ್ನ ನಿಕ್ಲು ಶೇರ್ ಮಂತದು ಎಂಗ್ಲಿಗೆ ಒಂಜಿ ಬೆರಿಸಾಯ ಕೊರಡೊಂದು ಕೇಳೊಂದುಲ್ಲೆ ಅಂಚನೆ ನಮ್ಮ ಚಾನಲ್ನ ಶುರುವಾದ ತೊಂದುಲ್ಲಾರ್ದ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪೇರ ಮರಪೊಡ್ಚಿ ಪೋಯಿ ವಿಚಾರದಂಚಿ ಜ್ಯೋತಿ ಅಕ್ಕ ನಮಸ್ಕಾರ ನಮಸ್ತೆ ಅವ ಎಂಗ್ಲ ಪಡ್ಪೇರ ಯೂಟ್ಯೂಬ್ ಚಾನಲ್ ಎರಡೊಂಜಿ ಪಾತ್ರಕತೆ ಮನ್ಪೊಡು ಒಂದು ಬರ್ತದ ಎಂಚೋಲಾರೆ ಯಾನ್ ಸೌಖ್ಯ ಅಂದೆ ಎಂಚ ಪೋಂದು ನಾಟಕದ ಜರ್ನಿ ಅಭಿನಯದ ಜರ್ನಿ ಪೂರ ಅವೇನು ಪಂಡ್ರೆ ಹಾಪುಂಡೆ ಅವು ಮಸ್ತ್ ಬಿಸಿ ಪಂಡ ಅಂಚಿರ್ದು ಡ್ಯೂಟಿಲಿ ಹಾಪುಂಡು ಇಂಚಿರ್ದು ರಂಗಭೂಮಿಲಿ ಹಾಪುಂಡು ಅವೇ ಆತನಿ ಎನ್ನ ಲೈಫ್ ಇತ್ತೆ ಪಂಡ ಒಂಜಿ ದಿನ ಪುರ್ಸತ್ ಪನ್ಪುನ ಇಜ್ಜಿ ಅವೇಟೆ ದಲ್ಪಗು ಪೋಯಂಡ ಬೈಯಾಗ ಇಲ್ಲದ ಬರ್ರೆ ಇಜ್ಜಿ ಪ್ರಾಕ್ಟೀಸ್ ಲೆತ್ತರ್ನ ಅಲ್ಪ ಸೀದಾ ಪೋಪಿನಿ ಬನ್ನಗ ಒಂಜಿ 10-12 ಗಂಟೆಲ ಅವ್ರ ನೈಟ್ ಹಾಪುಂಡು ಅಂಚದಿವ ನಮಕ್ ಒಂಜಿ ಆಸೆ ಇತ್ತಿನ ನಮ್ಮ ಎಂಚಿನಂಡೆಲ್ಲ ಸಾಧಿಸಾವಡೊಂದು ಪೋಯಂಡ ಪೋಡತೆ ಹೋಲಿತ್ತಲ್ಲ ಇನ್ನೊಂದು ಎಡ್ಡೆ ಸಂದೇಶ ಒಟ್ಟಿಗೆ ಪಾತ್ರಕತೆ ಶುರು ಬಂದವಲ್ಲ ಅಪ್ಪ ಸುರಕ್ಕದಿರ್ಲಿಕ್ಕೆ ಏನು ನಾನು ಈ ಒಂಜಿ ನಾಟಕದ ಜರ್ನಿ ಅದಕ್ಕೂ ಅತ್ತಂದ ಸಿನಿಮಾ ರಂಗಡಿತ್ತೆ ಪೋಂದುಲಾರು ಲೆಕ್ಕೀರಿ ಯಾ ಪರ್ದಿಂಚಿ ಶುರು ಮಾಡ್ತಾರೆ ಯಾನ್ ಸಾಧಾರಣ ಒಂಜಿ 10-20 ವರ್ಷ ಉಂಡು ಯಾನ್ ಈ ಫೀಲ್ಡ್ ಅದು ಜಾಸ್ತಿ ಆದಿಪ್ಪು ಪಂಡ್ರೆ ಅಪ್ಪಜಿ ಎನ್ನ ಪೊಪ್ಪನೆ ತೀರ್ದು 13-14 ವರ್ಷ ಉಂಡು ಅವೇರ್ ದುಂಬೆ ಎನ್ನ ಪೊಪ್ಪನೆ ಲೆತ್ತಪೋದು ಜಾಯಿನ್ ಮಂತ್ ನಂಚಿನ ಒಂಜಿ ತಂಡ ಪಂಡ ನಮ್ಮ ಬೆಳ್ಳಿಪಾಡಿದ ವಿಶ್ವನಾಥ್ ಗೌಡ ಪಂಡದು ಆರ್ನ ಒಂಜಿ ತಂಡೋಡಿ ಯಾನ ಪ್ರಥಮವಾದ ರಂಗಭೂಮಿ ಪ್ರವೇಶವಂತನಿ ಅವೇರ್ದು ಬೊಕ್ಕ ಸುಮಾರು ತಂಡೋಡ್ಲ ಅಭಿನಯ ಮಲ್ದೆ ಅಂಡ ಕಡೆಯಕ್ ಬತ್ತದಿತ್ತೆ ಉಂತುದನಿ ಪಂಡ ನಮ್ಮ ತಾಂಬೂಲ ಕಲಾವಿದರು ಪುಂಜಲ್ಕಟ್ಟೆ ತಂಡ ಅವು ಬಾರಿ ಒಂಜಿ ಪುಗರ್ತದ ತಂಡ ಅಲ್ಲ ಅಂಚನೆ ಎನ್ನ ಒಂಜಿ ಆ ತಂಡಗೊಂಜಿ ಅಕಲ್ ಅಭಿಮಾನವಾದ ಸೇರ್ಸದೇರತ್ತ ಅವೇಕ ಆ ತಂಡಗ ಯಾನ್ ಏಪಲ ಚಿರರುಣಿ ಆದಿಪ್ಪ ಇತ ಕಡೆತ ಈ ಕಡೆ ಬಂಡ ಈ ಒಂಜಿ ಪೊರ್ತುಡೆ ಅಲ್ಪ ಉಳ್ಳಾರಿ ಅಲ್ಪ ಉಳ್ಳೆ ಅನಿತ್ತೆ ಅಂದ ಈ ಒಂಜಿ ಅಭಿನಯ ಕ್ಷೇತ್ರಗೆ ಇರಬಾರಡು ಅಭಿನಯ ಮಲ್ಪೋಡು ಅನ್ಪನಂಜನ ಉದ್ದೇಶದ ಆದಿತ್ತಂడి ಉದ್ದೇಶ ಪಂಡ ನಿಜವಾದ ಯಾನ್ ಕಲಾವಿದೆ ಅತ್ತು ಎನ್ನ ಎನ್ನ ಪೊಪ್ಪನ ಒಂಜಿ ಆಸೆ ಇತ್ತನಿಗೆ ದುಂಬು ಅವೇನೆಂಡು ಏಪಲ ಪಂಡ್ರೆ ಇತ್ತನಾರು ಎಲ್ಲಿ ಪುನಗ ಜ್ಯೋತಿ ಈ ಫಿಲ್ಮ್ ಆಕ್ಟರ್ ಅವಡು ಯಾನ್ ನೀನನ್ನು ಕೊನದು ಸೇರ್ಸವೆ ಯಾನ್ ಕೊನದು ಸೇರ್ಸವೆ ಅಂಚದಾರು ಸುಮಾರು ಪ್ರಯತ್ನ ಬತ್ತದೇ ದುಂಬು ಪಾಪ ಏರೇನೋ ಒಂಜಿ ಜನನ ಪರಿಚಯ ಮಂತದು ಅವೇರ್ದು ಆ ಜನಕ್ಕೆ ಏರೋ ಒಂಜಿ ಫಿಲ್ಮ್ ಆಕ್ಟರ್ ಪರಿಚಯಗೆ ಅಂಚ ಪುರ ಪಾತ್ರಕತೆ ಪುರ ಆದಿತ್ತಲ್ಲ ಅಂಡ ಮೊಬೈಲ್ ಪೂರ ಅಂಚ ಕಾಂಟ್ಯಾಕ್ಟ್ ಇಜ್ಜತೆ ದಾಲ ಕಾಲಿಂಚ ಪಾತ್ರಕತೆನೆ ಅಂಚ ಬಾರಿ ಆಸೆ ಪೊಪ್ಪ ಗೊಂಜಿ ಅಂಚ ಮನ್ಪೊಡು ಇಂಚ ಮನ್ಪೊಡು ಅಂಡ ದಾದ ಮನ್ಪೊನಿ ಅಂಡ ಯಾನೆ ಇತ್ತ
ಇತ್ತೆ ಪುದರದ ಪುರಿಂತ ಯಾರಿಜ್ಜೇರಿತ್ತೆ ಎನ್ನೊಟ್ಟಿಗೆ ಅಂಡಲ್ಲ ತುಂದರಿಜ್ಜಿ ತೂಂದು ಪೇರು ಆರ್ನ ಆಶೀರ್ವಾದ ಎನ್ನವಿತ್ತು ಏಪ್ಪಲು ಆಯ್ತು ಆರಿಜ್ಜಿಲ್ಲ ಎನ್ನ ಅಮ್ಮ ಇಂಕ ಬೆರಿಸ ಏಪ್ಪಲೊಲ್ಲ ಇರುತ್ತೆ ಏತು ಪುರ್ತಾವಡಿ ಎಂಚಿನವಡು ಅಂಡಲ ಫೋನ್ ಮಂತ ಪಾತೆರ್ನೆ ಬೇತೆ ಓಲ್ಲ ಎಂಚಿನ ಪ್ರತಿ ನಿಮಿಷ ಎಂದಕ್ಕೆ ಏನೊಂದಿಪ್ಪೇರು ಯಾನು ಬರ್ಪನಡೆ ಮುಟ್ಟಲ್ಲ ಆರ ಪಾಪ ಕಾತೊಂದು ಇಪ್ಪೇರು ಜಪ್ಪುಜೇರು ಕಾತೊಂದು ಇಪ್ಪೇರು ಚೂರಲ್ಲ ನಿದ್ರೆ ಪೋಂಡಲ್ಲ ಅರೆ ಕನ್ನಡ ಅಂಡ್ಲ ತೂಂದಿಪ್ಪೇರು ಮುಟ್ಟುದನ ಇಜ್ಜ ಇಜನ ಕಡೆಕೋಲ್ಲ ಬರಿಯರ ಆಯ್ದಿನ ಅಂಡ್ಲ ಒಂಜಿ ಫೋನ್ ಮಂತ ನಾನು ಪನ್ಪೆ ಇಲ್ಲ ಅಮ್ಮಗ ಅವಣ್ಣ ಮಿಗ್ದಿನಕ್ಲೆಗ ಅವಡು ಎಂಕಿನಿ ಬರ್ರಾಬಜಿ ಬೊಲ್ಪು ಬರ್ಪೆ ಅನ್ನಂದು ಒಂಜಿ ತೆರಿಪವೆ ಇಜಿನಕ್ಲು ಪಾಪ ರಾತ್ರಿ ಇಡೀ ಕಾತುಕೊಲ್ಲು ಜೇರೆ ಬರ್ಪೇರು ಪನ್ಪನ ಅಂಚ ಅವು ಒಂಜಿ ಆಸೆಡ್ ಎನ್ನ ಪಪ್ಪನ ಆಸೆಡ್ ಯಾನೊಂಜಿ ಇಡೆ ಮುಟ್ಟ ಬತ್ತೆ ಇದಂಡ ಎಂಕ್ ಯಾನ್ ಎನ್ನ ಉದ್ದೇಶದ ಇತ್ತನೆ ಪಂಡ ಯಾನೊಂಜಿ ಎಡ್ವೊಕೇಟ್ ಆವಡು ಒಂದು ಎನ್ನೊಂಜಿ ಆಸೆ ಲೈಫ್ ಎನ್ನ ಆಸೆ ಇತ್ತನೆ ಆತಿ ಅಂಡ ಆ ಪೊರ್ತುಡು ಎಂಚಿನ ಪಂಡ ಆವಡೊಂದು ಆಸೆ ಇತ್ತನ ಒಂಜಿ ಬರಿಟನ್ಲ ಇಂಚಿರ್ದು ಪಪ್ಪನ ಆಸೆ ಅವು ಒಂಜಿ ಇತ್ತನತೆ ಅಂಚ ಏನನು ಸುರುಕಾದ ರಂಗಭೂಮಿಗೆ ಪ್ರವೇಶ ಮಂತನೆ ಅವೇರ್ದು ಪ್ರಚಾರ ಆವಡ್ ಪನ್ಪಡ ಉದ್ದೇಶ ನಮಕ್ ಸಿನಿಮಾ ಬಂದಾಗ ಸುರು ಪಜ್ಜನೆ ರಂಗಭೂಮಿ ಐರ್ಲ ಫಸ್ಟ್ ಯಾನ್ ಈ ಪ್ಲಾಟ್ಫಾರ್ಮ್ ಪೂರ ಪೋತೆ ಅಂಡ ನಾಟಕ ಈ ಉದ್ದೇಶ ರತ್ತು ಕಾಲೊಂಜಿ ಡ್ಯಾನ್ಸಿಂಗ್ ಬಾರಿ ಮರ್ಲ ಒಂಜಿ ಮರ್ಲು ಪಂಡ ಯಾನಿಜ್ಜನ್ನ ಕಲ ಇಜ್ಜಿ ಯಾನ್ ಅಂಗನವಾಡಿದ್ದು ಶುರು ಮಂತದೆ ಡ್ಯಾನ್ಸ್ ಸಾಧಾರಣ ನಾಟಕ ರಂಗ ಬರ್ಪಣೆ ದುಂಬು ದುಂಬು ಡ್ಯಾನ್ಸ್ ಪಂಡ ಭಾರಿ ಪಂಚಪ್ರಾಣ ಎನ್ನ ಫಸ್ಟ್ ಟೀಚರ್ನ ಕಲ್ಲಾತಿ ಫಸ್ಟ್ ಏನೊಂಥರ ನೆಗ್ಲೆಕ್ಟ್ ಮಂತ ಎಂತಾರೆ ಇವಳು ಎಂತ ಹೇಳು ಎಂತ ಬೇಡ ಬೇರೆ ಪಂಡ ಯಾನ್ ಇಪ್ಪೆರ್ ಲಂಚನೈತೆ ಶಾರ್ಟ್ ಅದು ಒಂಥರ ಶೇಪ್ಲೆಸ್ ಒಂಜಿ ಬ್ಲ್ಯಾಕ್ ಏರ್ಲ ಒಂಜಿ ತುವನ್ನಲಕ ಆ ರೀತಿ ಪಕ್ಕ ಕುದ್ಯತೆ ಫಸ್ಟ್ ಕುಂತೋಡು ಈ ಎಂಕದಾದ ಗೊತ್ತಲ್ಲಿ ಈ ಡ್ಯಾನ್ಸಿಂಗ್ ಮನ್ಪುನಾಗ ಪೂರ ಸ್ಟೆಪ್ ಅವು ಒಂದು ಕನ್ಫ್ಯೂಸನ್ ಆಗ ಫಸ್ಟಿಗೆ ಐದು ಬೊಕ್ಕ ಚುರು ನಾಟಗಾಂಡು ಐಟು ನಿಮ್ಗೆ ಭಾರಿ ಇಷ್ಟದ ಒಂಜಿ ಟೀಚರ್ ಇತ್ತೇರು ಯಶೋಧ ಟೀಚರ್ ಒಕೊಂಜಿ ವಿಲ್ಮಾ ಮೇಡಮ್ ಪ್ರೈಮರಿದು ಒಕೊಂಜಿ ರೋಷನ್ ಟೀಚರ್ ಈತ್ ಜನ ಏನನ್ನು ಪುಷ್ ಮಂತ ಹೆಸರು ಮಂತೇರು ಜ್ಯೋತಿ ಆಗ್ತದೆ ನೋಡು ಅಂಚ ಅದು ಸಾಧಾರಣ ಒಂಜಿ 10ನೇ ಕ್ಲಾಸ್ ಮುಟ್ಟಲ್ಲ ಮಂತದೆ ಡ್ಯಾನ್ಸ್ ಅದೆಲ್ಲ ಇತ್ತೆಲ್ಲ ಮನ್ಪುದಿನಿ ಕಲ್ಪನೆ ಆಗುತ್ತೆ ಬುಡ್ರೆ ಹಾಕೊಂಡ ಅಂಜ ಮಂತಲ್ಲ ಅಂಡ ಇತ್ತೆ ಈ ಫೀಲ್ಡ್ ಬತ್ತಿ ಬೊಕ್ಕ ಎಂಕ್ ದಾದನ ನೆಕ್ಸ್ಟ್ ಒಂಜಿ ದಾದನ ಮನ್ಪೊಡೊಂದು ಒಂಜೆತ್ತನ ಒಂಜಿ ಪ್ಲಾಟ್ಫಾರ್ಮ್ಗೆ ಯಾನ್ ಪೋಗೊಂದು ಉಳ್ಳೆ ದೇವರದ ಇಟ್ಟು ಒಂಜಿ ರೀಚ್ ಆತಂದು ಎನ್ನ ಪುದರ್ ಒಂಜಿ ಯಾನ್ ರಂಗಭೂಮಿಡ್ ಉಲ್ಲೆ ಪನ್ಪುನ ಒಂಜಿ ರೀಚ್ ಆತಂದು ಎಂಕ್ ಅವು ಒಂಜಿ ಮಸ್ತ್ ಖುಷಿ ಉಂಟು ಜನಕ್ಲೆ ಗೊತ್ತುಂಡು ಜ್ಯೋತಿ ಕುಲಾಲ್ ಬಂಡ ಏರುಂದು ಗೊತ್ತುಂಡು ಪುತ್ತೂರ್ದಾರ ಅಂಡ ಎನ್ನ ಇತ್ತು ಇಲ್ಲಿ ಬಲ್ನಾಡು ಅಂಡ ಯಾನ್ ದುಂಬುರ್ದು ಕೊರಂದಿತ್ತಿನ ಪುತ್ತೂರು ಹೊರ ಉಪ್ಪಿನಂಗಡ್ಡಿ ಎಂಕ್ಲೈತ ಅಪ್ಪಗಳ ಯಾನ್ ಕೊರಂದಿತ್ತಿನಿ ಪುತ್ತೂರು ಅಂಚ ಪಂಡ ಎನ್ನ ಪುಟ್ಟನ ಊರು ಮೂಲು ಯಾನ್ ಪುತ್ತೂರು ಮೂಲೆ ಎನ್ನ ಪೊಪ್ಪನ ಇಲ್ಲೆಲ್ಲ ಪುತ್ತೂರು ಎನ್ನ ಅಮ್ಮನ ಇಲ್ಲ ಪುತ್ತೂರು ಅಂಚಾದಿ ಪುನಗ ನಮ್ಮ ಅವೇನೊಂದು ಬುಡ್ರೆ ಅಪ್ಪ ಅವೇನೆ ಕಂಟಿನ್ಯೂ ದೆತ್ತೊಂದು ಪೋತೀನಿ ಇತ್ತೆ ಜ್ಯೋತಿ ಕುಲಾಲ್ ಪುತ್ತೂರು ದೆತ್ತೊಂಜಿತೆ ಟ್ವಿಸ್ಟಿಂಗ್ ಕ್ವೆಶ್ಚನ್ ಎಡಕ್ಕೆ ಅಂಡ ಇರುತ್ತೆ ಪಂಡರ್ ಎನ್ನೊಂಜಿ ಆಸೆ ಅಡ್ವೊಕೇಟ್ ಆವಡು ಈ ಸಿನಿಮಾ ರೋಲ್ ಮಂತೊಂದುಲ್ಲ ನಾಟಕ ರೋಲ್ ಮಾತ ಬಂತ ಈ ರೋಲ್ ಅಡ್ವೊಕೇಟ್ ಆಯ್ನ ಉಂಡ ಇಜ್ಜಿ ನಾಟಕ ಅಂಡ್ ಪಂಡ ಅಡ್ವೊಕೇಟ್ ಪಂಡ ಜಡ್ಜ್ ಎಂದುಂಡ ಕೋರ್ಟ್ ಉಂಡತಿ ಕೋರ್ಟ್ ರೋಲ್ ಮಂತದೆ ಕೋಯ್ಟ್ ಹಿರಿಯ ಪ್ರಾಥಮಿಕ ಸ್ಕೂಲ್ ಕಾಸರಗೋಡು ಬರ್ತದೆ ಅದಕ್ಕೆ ಎಲ್ಲ ರೋಲ್ ಟೈಪಿಂಗ್ ಮಂತದೆ ಪೂರ್ಣ ಪ್ರಮಾಣ ಆತಜಿ ಆಂಡ ಪನ್ಪೇರು ಬಲ್ಲ ಬಾಯಿ ಸಾಧಾರಣ ಅಂಚನೆ ಉಂಡು ಪನ್ಪೇರು ಕೆಲವು ವಾದ ಮನ್ಪನ ಕೆಲವೊಂಜಿ ವಿಷಯ ಪುರ ಕೆಲವೊಂದು ಯಾನ ಪಾತೆರ ಕತೆ ಪುರ ಆನಾಗ ಯಾನಿ ಎಂಕೆ ತುಂದಿತ್ತಲ್ಲ ಬೊಕ್ಕರಿಗೆ ಸಪೋರ್ಟ್ ಕೊರ್ದಿ ಯಾನ್ ಪಾತೆರು ಅವು ಎನ್ನ ಒಂಜಿ ದುಂಬು ಮಲ್ಲ ಮನಸ್ಸು ಯಾನವು ಪಂಡ ಆಯೇ ತಿರ್ತು ಬೂರ್ಯರನ್ನ ಯಾನ್ ಬುಡೆ ಪೋಡ್ ಬಂದಿದೆ ಅಂದ ಎಂಕ ಅವು ಒಂಜಿ ಬಾರಿ ಪ್ರೀತಿ ಜೊತೆಕ ಇನ್ನ ರೋಲ್ ದ ಬಗ್ಗೆ ಪಂಡಾರಿ ಅವಜಿ ವಕೀಲ ಆವಡಂಲ ಒಂಜಿ ಅಡ್ವೊಕೇಟ್ ಆವಡಂಲ ಒಂಜಿ ಇತ್ತು ಅಂಚ ಅದು ನನ್ನ ತುಂಬಾ ಕಾಲ ಇರೇ ಒಂಜಿ ಪಾತ್ರದ ಮುಖಾಂತರ ಎಲ್ಲ ತಿಕ್ಕೋಡು ಒಂಜಿ ಆಸೆ ಅಂಚನೆ ನನ್ನ ದುಂಬು ಪನ್ಪುನಂಡ ಇರಗೆ ಕೇನಂದಂಡ ಪಾತ್ರಗಳು ಮನ್ಪುನಾಗ ಸಿನಿಮಾ ಆವಡ್ ನಾಟಕ ಆವಡ್ ಪೋನಾಗ ದದಾಲ್ನ ಇರಿಗೆ ತೊಂದರೆಗಳು ಆತನ ಇಂಚ ಫೋನ್ ಕೋಪನಂತಿರ ಬಂಗಾರ ಉಪ್ಪುಂಡತಿ ದದಾನ ಸಮಸ್ಯೆಲು ಉಂಡ ಇತ್ತನ ಆತನ ಅವು ಆತಂಡು ಅವು ಯಾನ ದುಂಬುದ ಒಂದಿವರಿ ಕೇನಾಗ ಇಂಟರ್ವ್ಯೂ ಇಡ್ಲ ಯಾನ್ ಪಂತೆ ಉಪ್ಪಿನಂಗಡಿದು ನೈಟ್ ನಾಟಕ ಏರಿ ಎಂಚ ಅಂತ ಏರಿ ಗೊತ್ತು ನೀನ್ ಡ್ರಾಮಾ ನಮ್ಮ ರಾಮನಗರ ಅಂತ ಜೋಡು ಅಲ್ಪ ಆದ್ ಯಾನ್ ರಿಪೀಟ್ ಬಂದಾಗ ಉಪ್ಪಿನಂಗಡಿ ಇಂದು ಎಂಜನ ಸೇತುವೆ ಚೂರು ದುಂಬು ಬಂದಾಗ ಒಂಜಿ ಕಾರದಕ್ಲು
ತೂತೇರಿ ನನ್ನ ಅಟ್ಯಾಕ್ ಮಾಡ್ತಾರೆ ಅಂದೆ ಆ ಕೊಡ್ತುಗು ಪುಣ್ಯಡು ಎನ್ನೊಟ್ಟಿಗೆ ಒಂಜಿ ಮೇಕಪ್ ದಾರ ಪ್ರೇಮ್ ರಾಜ್ ಅಂದವ್ರು ಇಲ್ಲಿ ಆರ್ಲ ಒಕ್ಕರಿ ನಮ್ಮ ಬೇರು ಮ್ಯೂಸಿಕ್ ದಾರ ಆರ್ಲ ಎತ್ತೇರು ಅಂಚಾಯಿನ ದಾವರ ಒಂಚೂರು ಎಂಕ ಸೇಫ್ಟಿ ನಾಯಿನೆ ಓಡಿ ಮುಟ್ಟ ಕೆಮ್ಮೈ ಮುಟ್ಟ ವೈದ್ಯ ಕಾಲ ಮಂತೊಂದು ವೈದ್ಯ ಅವೇ ಫಸ್ಟ್ ಟೈಮ್ ಎನ್ನ ಲೈಫ್ ಆಯ್ನ ಘಟನೆ ಉಂಚಿ ಎಂಕ್ ದಾನ್ನ ಬೊಕ್ಕ ಎಂಕ್ ದಾದ ಒಂಥರ ಒಂಜಿ ಧೈರ್ಯ ಪೋದುಲ್ಲ ಇತ್ತೆ ಅವು ಖಂಡಿತವಾದಲ್ಲ ಅವು ಆ ಸಿಚುವೇಶನ್ ನಾನು ಕೈ ಬತ್ತನ ಒಂದ್ ಅಕ್ಲಿ ಬೊಕ್ಕ ಈ ಜನಕ್ಕುಲು ಉಂಡತಿ ಜನಕ್ಕಳು ವರಿ ಹಾಳಾವಡಂದೆ ತೂಪು ನಡ್ತಂದೆ ಏರ್ಲ ದುಂಬರ್ಪನಕ್ಲಿ ಇಜ್ಜೇರು ಗೊತ್ತಂದೆ ಅಕ್ಲಿ ಇತ್ತಿನೇಟು ನಮ್ಮ ಉಲ್ಲ ಜೀವ ಕೊಡ್ತಾರ ಯಾನು ಪ್ರಥಮವಾದ ಆಕ್ಟಿಂಗ್ ದ ಫೀಲ್ಡ್ ಜತ್ತಿನ ಪಾತ್ರ ಒಂಜಿ ಅತ್ತಿಗೆ ಒಂಜಿ ಡ್ರಾಮಾ ಹೀರೋಯಿನ್ ಅದು ಪ್ರತಿ ಡ್ರಾಮಾಡ್ಲ ಹೀರೋಯಿನ್ ಫಸ್ಟ್ ಗ್ಯಾನ್ ಗೊತ್ತಂಡೆ ಓಕೆ ಎಂಕ್ ತಕ್ಕನ ಹೀರೋನ್ ಹಾಕ್ಲು ಪೂರ ಕರೆಕ್ಟ್ ತಿಕ್ಕಿಜ್ ಶಾರ್ಟ್ ಎಂಕ್ ಹೀರೋನ್ ಹಾಕ್ಲು ಪೂರ ಇಂಜಿನ ಹೈಟ್ ಇರಬೇಕು ಬೊಕ್ಕ ಬೊಕ್ಕದಾಗ ಅನ್ಪಂಡ ಅಪಾಗನೆ ಅರೆ ವಿಶ್ವನಾಥ್ ಹೆಚ್ಚು ಬೆಳ್ಳಿಪಾಡಿಂದಲ್ಲ ಇರತ್ತೆ ಅರ್ಧದಂದ್ರೆ ನಂಜಿ ನನಂಜಿ ಡ್ರಾಮಾಡ್ ಎಂಕ್ ಕಾಮಿಡಿ ರೋಲ್ ಕೊರಿ ಕಾಮಿಡಿ ಅವು ಕ್ಲಿಕ್ ಹೀರೋಯಿನ್ ಹಿಡ್ದು ಆರ್ನ ಟೀಮ್ ಉಡಿಪ್ಪುನಾಗ ನಾಟಕ ಪುರ ಯಾನ್ ಕಾಮಿಡಿಗೆ ಪೋಯ್ ಬೊಕ್ಕ ಇಂಜಿನ ಬೊಕ್ಕೊಂಜಿ ರಡ್ಡ್ ಮಲ್ಲ ಟೀಮ್ ಆಫರ್ ಬರ್ತನ ಐಟ್ ಫಸ್ಟ್ ಯಾನ್ ಎಂಚಿನ ನಾಯಕಿ ಪೂರ ಇಟ್ಲಾನ ಹೀರೋಯಿನ್ ಐಟ್ ಬೊಕ್ಕ ಒಂದೆಟ್ ಅವೇರ್ದು ಬೊಕ್ಕ ಒಂದು ನಮ್ಮ ಶಿವಕುಮಾರ್ ರೈ ಇಂದವ್ರು ಇಲ್ಲಿ ಆರ್ನ ಟೀಮ್ ಪೋಯ್ ಐಟ್ ಕಾಮಿಡಿ ತಿಕ್ಕಂಡು ಐಟ್ ರವಿಚಂದ್ರ ರೈ ಮುಂಡೂರು ಆರ್ನೆಟ್ ಆರ್ನ ಒಂಜಿ ಸತ್ಯದ ಬಲ್ಪ ಒಂಜಿ ಡ್ರಾಮಾ ಇತ್ತು ಆ ಡ್ರಾಮಾಡ್ ಒಂಜಿ ಡಿಫ್ರೆಂಟ್ ರೋಲ್ ಎಂಕ್ ಈ ಘಟ್ಟದಾಕ್ಲು ಉಳ್ಳೇರು ಗೊತ್ತಾನೆ ಕಚ್ಚ ಮಾಡೊಂದು ಕನ್ನಡ ಫಸ್ಟ್ ಟೈಮ್ ಕನ್ನಡ ಡ್ರಾಮಾಡ್ ಒಂಜಿ ಪಾರ್ಟ್ ಮಂತ್ರ ಅವು ಕ್ಲಿಕ್ ಬಂಡ ಉಂಡತ ಐನು ಫೋನಾಗೆ ನಾನು ಡೋಂಗಿ ಅಂತ ಅಂತಾರೆ ಏ ಬಸಮ್ಮ ಬಾರ್ಲೆ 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 ನಾನು ವಾಸ ಇಟ್ಟು ಪೋಂಡಲ್ಲ ಯಬ್ಬೋ ಅವು ಏನು ಕ್ಲಿಕ್ ಆದ ಐನು ತೂದು ಒಂಜೆನ್ನ ಶಾಲೆದ ಮಾಸ್ಟರ್ ಉಳ್ಳೇರು 8th ಸ್ಟ್ಯಾಂಡರ್ಡ್ ಒಂಜಿ ಮಾಸ್ಟರ್ ಆರಿಗೆ ಜ್ಯೋತಿ ನೀನು ಅಲ್ಲಿ ಒಂದು ರೈಲ್ವೆ ಸ್ಟ್ಯಾಕಿನ ಹತ್ರ ಒಂದು ನಾಟಕ ಮಾಡಿದ್ಯಲ್ಲ ಅದನ್ನು ನಮ್ಮ ಶಾಲೆಯಲ್ಲಿ ಒಂದು ಮಾಡಬಹುದಾ ನಾನು ಅಲ್ಪ ಪೇಮೆಂಟ್ ದೆತ್ತೊಂದೆ ಬೊಕ್ಕ ಬೇಡ್ತೆ ನಾಟಕ ಅಲ್ಲಿ ಕೊಪ್ಪಾಯಿ ಏರಿ ಎಂಚಂದೇರೆ ಗೊತ್ತು ನಾಟಕ ಅನ್ನ ಬೊಕ್ಕ ಗೋಪಾಯಿ ದಂಡ ಈ ಟೀಮು ಅನಿವಾರ್ಯ ಕಾರಣ ಒಂಚೂರು ಸ್ಟಾಪ್ ಮಾಡ್ತೀವಿ ಕುಡ್ಲದ ಟೀಮ್ ಗೊಂಜಿ ಜಾಯಿನ್ ಆಯ್ ಮೇಕಲ ಲಕ್ಕುಮಿದ ನಮ್ಮ ಕಿಶೋರ್ ಡಿ ಶೆಟ್ಟಿ ಆರ್ನ ಅಂದು ಎಂಚಿನ ಲಹರಿ ಪಂದ ಅವು ಸಾಧಾರಣ ಇತ್ತೆ ಒಂಜಿ 5-6 ವರ್ಷಕ್ಕೆ ದುಂಬು ಆಯ್ತು ಜಾಯಿನ್ ಆಯ್ನಿ ಪುತ್ತೂರು ಪಕ್ಕ ನೆಲ್ಲಿಯಾಡಿ ಟೀಮ್ ಉಡ್ಲೈತೆ ನಮ್ಮ ಕಲಾವಿದರ ನೆಲ್ಲಿಯಾಡಿ ಬಂದ ಆ ಟೀಮ್ ಉಡಿತ್ತೆ ಅವಳೊಂದು ಹೈಲೈಟ್ ಇತ್ತು ಟೀಮ್ ಆಯ್ತು ಹೀರೋಯಿನ್ ಅರುಣ್ ಚಂದ್ರ ಬೀಸ್ ರೋಡ್ ರಮ ಬೀಸ್ ರೋಡ್ ಅಕ್ರ ಜನ ಡೈರೆಕ್ಷನ್ ಪೂರ ಅವು ಒಂಥರ ಡೆತ್ ಇತ್ತು ಆ ಟೀಮ್ ಅಂಚ ಆ ಟೀಮ್ ಒಂಜಿ ಬಾರಿ ಪುಗರ್ತ ಆ ಟೀಮ್ ಇಪ್ಪನಾಗನೆ ಕೊಂಚ ಪ್ರಶಸ್ತಿ ಬರ್ತದಾನೆ ಶ್ರೇಷ್ಠ ನಟಿಯಿಂದ ಒಂಜಿ ಪ್ರಶಸ್ತಿ ಬೈದನೆ ಕಾಂಪಿಟೇಷನ್ ಎಂಕೆ ಬೈದನ ಅವು ಸಾಧಾರಣ 2017 ಇಸವಿ ಆದಿಪ್ಪು 2017 ಇಸವಿ ಐಟಂಜಿ ಬೈದಿನ ಅವು ಒಂಜಿ ಎಂಕೊಂಜಿ ಮೆಮೊರಿ ಆಟ ಬೊಕ್ಕ ಪೂರ ಏನು ವಾತಂಡ ಪೋಯೆ ಆಟ ತಂಡದಕ್ಲು ಪೂರ ಆ ಕಮಿಟಿ ದಕ್ಲು ಸ್ಟೇಜಿಗೆ ಲೆತ್ತದ ಏನನ್ನ ಸನ್ಮಾನ ಮನ್ಪುನೆ ಅವು ಪೂರ ಮಸ್ತ್ ಆತನು ಪೋಯಿನ ಜಾಕೆಟ್ ಪೂರ ಪಂಡ ಇಂಚಂದು ಏನನ್ನು ಬಿರುದು ಕೊರದು ಪ್ರಧಾನ ಪೂರ ಅಂಚ ಪ್ರಧಾನ ಮಂತಿಜೇರು ಇಂಚಿನ ಸನ್ಮಾನ ಬೇರೆ ಪೋಟು ಮಾಡಿದ ಅಭಿಮಾನಿಗಳೇನ ಖಂಡಿತ ಖಂಡಿತ ಪ್ರತಿ ಒಂದು ಓಡೆ ಕೊಂಡಲ್ಲ ಒಂಜಿ ನರಮನೆ ಅಂತ ಎಂಕ ಪರಿಚಯ ಇಜ್ಜನ್ನೆ ಜಾವರು ಒಂಜಿ ಜಾಗೆ ಪೋದಾನಕ ಒಂಜಿ ಕಲಾವಿದನ್ ಆಯ್ದತ್ತು ಮಾತ್ರ ಆಪು ಜೊತೆ ಆಯ್ದ ಒಂಜಿ ಸೆಲೆಕ್ಟೆಡ್ ಬಂತಂಜಿನ ಕಲಾವಿದನ್ ಎದುರುಕುಲ್ಲ ಪಂಡ ಅವ ಅಕ್ಲೆಗೆ ಮನಸ್ಸು ಇಪ್ಪುಡು ಬೇರೆ ಒಂದ್ ಜಡ್ಡೆ ಮಂತನಾರ ಸ್ವಲ್ಪ ಫ್ಯಾನ್ಸ್ ಉಳ್ಳ ನಾವು ಐಟ್ ಪ್ರೂವ್ ಆಪುಡು ಅವು ಒಂಜಿ ಉಂಡತೆ ಎಂಕ ಅವು ಮರೆಪೆರೆ ಆಗುತ್ತಿದೆ ಪಂಡ ಏರಿಗೆ ಲಂಚಿನ ಅವಕಾಶ ದಿಕ್ಕುಜಿ ಗೊತ್ತಾಂಡೆ ಸಾಧಾರಣ ಎಂಕ್ಲ ಇಡೀ ನೆಕ್ ಡ್ರಾ ಮಾಡಿ ಅನ್ಕೋತೆ ಸಾಧಾರಣ ಟೀಮ್ ಅನ್ಕೋತೆ
ಓ ಇಜ್ಜಿನ ಆಂಡ್ಲ ಪ್ರತಿಯೊಂದು ಟೀಮ್ ಜೊತೆ ಕೊಂಚ ರೋಲ್ ಮನ್ಪುಲಿ ಅನಿವಾರ್ಯ ಕಾರಣಗಳೇ ಅನ್ಕೋತೆ ಇನ್ನಿರ್ದು ಎಲ್ಲಗಳ ಕೆಲವು ಟೀಮ್ ಪೋತೆ ದುಂಬ ಒಂದು ಇಜ್ಜನ ಇಂಕ ಬಣ್ಣ ಇನ್ನಿರ್ದು ಎಲ್ಲಗೆ ಬಂಟ ಅದಂಡ ಹೆಂಗ್ ಗೊತ್ತಾರ ಕೋಡಿಗೆ ಹಾಪನೆ ದಾದ ಎನ್ನಡ್ದು ಅದು ಮಿಸ್ಟೇಕ್ ಹಾಕೊಂಡು ಅದ ಅಂಚಾರ ಬಲ್ಲಿಯತೆ ಅನುಭವ ಇಂಕ ಆತ ಮಲ್ಲ ಇಚ್ಚಂಡು ಇತ್ತಂಡ ಒಂದು ಮನ್ಪೇನ ಧೈರ್ಯ ಉಂಡು ಅಂಡ ಪೂರ್ತಿ ಪನ್ಪುಜೆ ಕೆಲವು ಮಲ್ಲ ಕಲಾವಿದರು ಇಪ್ಪರು ಅವತ್ತೆ ದೂರುಡು ನಮ್ಮಪೋದು ನಮ್ಮದಾದ ಆಕ್ಟಿಂಗ್ ಎಡ್ಡ ಹಾಪನ ಇಜ್ಜ ಅಕ್ಲದಾದ ಪನ್ವೇರ ಇತ್ತಲ ಅಳಕುಂಡೆ ಎಂಕು ಓದಾಂಡೆ ಅವು ಪೋತುಜೆ ಎಂಕು ಅಂಚ ಅವು ಪುದರ್ ಬೈನೈತೆ ಇತ್ತು ರೀಸೆಂಟ್ ತಂಡ ಉಂಡತೆನ್ನ ತಾಂಬೂಲ ಕಲಾವಿದರು ಪುಂಜಲ್ ಕಟ್ಟ ಅವೆಟ್ಟು ಕ್ಲಿಕ್ ಬಂಡ ಐಟೊಂಜಿ ರಾಘವೇಂದ್ರ ಕಾರಂತ ಸರ್ ಉಳ್ಳೇರು ಆ ರೀತಿ ಈ ರೋಲ್ ಬಂಡ ಅವೇ ರೋಲು ಈರ್ ಎಂಚ ಈರ್ನ ಆಕ್ಟಿಂಗ್ ತುಪ್ಪೇರು ಫಸ್ಟ್ ಈರ್ನ ಬಾಡಿ ಲ್ಯಾಂಗ್ವೇಜ್ ಈರ್ ಪನ್ಪುನ ರೀತಿ ಪೂರ ತುಪ್ಪರು ಆಯ್ಕೆ ತಕ್ಕ ಆಧಾರ ರೋಲ್ ಕ್ರಿಯೇಟ್ ಮಾಡ್ತಾರೆ ಅಂಚ ಅವು ಒಂಜಿ ಬಾರಿ ಒಂಜಿ ಪಂಡ ಎಂಕ ಅವು ಒಂಜಿ ಬಾರಿ ಪ್ರೀತಿ ಆ ಟೀಮ್ ಉಡು ಜನನಂಜಿ ಆ ಪಾತ್ರಕ್ಕೆ ತಕ್ಕ ಇರು ಮನ್ಪೋಡು ಪನ್ಪುನೆ ನಾಕ್ಲಿ ತೋಜ್ಪಾದು ಕೊಡ್ತೇವೆ ಇತ್ತೆ ಅಕ್ಕಲ ಟೀಮ್ ಉಡೆ ನಾನು ವೈಷ್ಣವಿ ಕಲಾವಿದರು ಕೊಯ್ಯಿಲ್ಲ ಅನ್ನೋದು ಆ ಟೀಮ್ ಜನನೊಂಜಿ ಜಾಯಿನ್ ಮನ್ಸದೇ ರಕ್ಲು ನನಗೆ ಗೊತ್ತುಜಿ ದಾದ ಆಪುಡು ಬಂದು ಗೊತ್ತುಜಿ ದೇವರ ಎಂಚ ನಡಬಾರ ಅಂಚನೆ ಅವು ಕುರಂಜಿ ಎದ್ದ ಪನ್ಪುನಂಡ ಕೆನ್ನಡ ನಮ್ಮ ಇತಿ ರೀತಿವಾದ ಪಾತ್ರలు ಮನ್ಪಾರು ಓವಾಲ ಪಾತ್ರలు ಮನ್ನ ಇರೆಗ್ ಬಂಗ ಇಂದು ಆಪುಂಡ ಇಜ್ಜ ಅಂಜದಾಲ ಮನಸ್ಸಿಗೆ ಬರ್ತನ ಉಂಡ ಅಷ್ಟು ಬರ್ಪುಂಡು ಅಷ್ಟು ಗುಂಡದೆ ಇರೆಗ್ ಈ ರೋಲ್ ಈರು ಮನ್ಪೋಡು ಪನ್ನ ಗುಂಡದೆ ಚಳಿಗುಳು ಲೆಕ್ಕ ಪಣಿಕೆ ಬಾಡಿ ದಾದ ಎಂಚ ಕೊನವಲಿ ಇಂಚ ಮಂತ್ರ ಅಂಚ ತೋಜಂಡ ಈ ರೀತಿ ಮಂತ್ರ ಅಂಚಾವ ಒಂಥರ ಮೆಮೊರಿ ಉಂಡತೆ ನಾನಾ ಬಗ್ಗೆ ಒಂಥರ ಟೆನ್ಷನ್ ನಮ್ಮ ಮುಲ್ಪ ಒಂಚದ ಇಂಚ ಪಾತಿರ್ನವ ಹತ್ತು ಬೇರೆಡೆ ಆ ಇಂಚ ಪಾತ್ರ ಕರೆಕ್ಟ್ ಹಾಕೊಂಡ ಎನ್ನ ವೇರಿಯೇಷನ್ ಇಂಚ ಹಾಕೊಂಡು ಆರು ಕೊರ್ನೆಕ್ ಎನ್ನ ಡೈಲಾಗ್ ಕರೆಕ್ಟ್ ರೀಚ್ ಹಾಕೊಂಡ ಎಬ್ಬೋ ಅವಗುರ ಅಂಡ ಬಂಗ ಬತ್ತನೇ ಸರಿ ಹಾಕೊಂಡ ಈಜನ ಹಾಕೊಂಡ ಯಾನಕ್ಕೆ ಬಂಗ ಅಂತ ತೊಂದು ಜೈನ್ಲ ಪ್ರತಿಯೊಂದು ಕೆಲವುದ ಶಾರ್ಟ್ ಮೂವಿ ಆಂಡು ಕೆಲವುದ ಒಂದು ನಾಟಕಡ್ಲೇನಲ್ಲಿತ್ತೆ ಅವು ಪೂರ ಎಂಚಾಗುತ್ತದೆ ಏಜ್ ರೋಲು ಹೇಜು ಅಪ್ಪೆ ಇತ್ತೆ ಒಂದು ಸಾಧಾರಣ ಮಟ್ಟಿಗೆ ನಾನು ಒಂದು ಅಪ್ಪೆನ ರೋಲಿಗೆ ಸಾಧಾರಣ ಫಿಕ್ಸ್ ಮಾಡ್ತದೆ ಮಾತ್ರ ಅದು ತೊಂದರಜ್ಜಿ ಎಲ್ಲ ಒಂಚೂರು ಹೈಟ್ ಒಂಚೂರು ಕಮ್ಮಿಯಿಂದ ಆಗ್ತದೆ ಆಕ್ಟಿಂಗ್ ಏನು ಈರು ಪರಬುಣ ಇಂಚ ಕೊರ್ನಲ್ಲ ಅವಾಗ ಇಂಕೊ ಕಾನ್ಫಿಡೆನ್ಸ್ ಉಂಟು ಆ ರೋಲ್ ಈರು ಎಂಚ ವಾ ಟೈಪ್ ಈ ಮನ್ಪಡುವಂಡ ಯಾನ್ ಮನ್ಪೇನೆ ಐಟದಲ್ಲಿ ಇಂಕ ನಾಮ ಸಿಜ್ಜಿನ 10 ಜನ ಉಳ್ಳೇರು ಯಾನ್ ಅಂಚ ಬಂದ್ರೆ ಇಂಚ ಪನ್ವೇರ ಅಂಚ ಇಜ್ಜಿ ನಮ್ಮ ಸ್ಟೇಜಿಗೆ ಹೋಯಕ ನಮ್ಮ ಆ ರೋಲ್ ಉಡೆ ನಿಂಗೆಲ್ಲ ಇದ ಎಂಚನ ಅವು ನಮ್ಮ ಉಲ್ಲ ಎಂಚ ಡೀಸೆಂಟ್ ಕೂಡ ಅಂಚಿದ್ರು ಅಂಡ ಯಾನು ಡೀಸೆಂಟ್ ಇಜ್ಜಿ ಪನ್ಪುನ ಮಟ್ಟಗೆ ಎಂಕನ್ನ ಬಾಯ ಮಲ್ಲ ಮಾತ್ರ ಬಂತಿರ್ಲ ಆರ ಜೋತೆಕ್ಕನ ಎಬ್ಬೋ ಆರ ಐತೆ ಕೂಡ ಇಂಚ ಒಂದಿಗೆ ನೆರ್ಪೇರು ಮಾರ್ರೆ ಅಂಚ ಒಂದು ಖುಷಿ ಒಂದು ದಾದನ ಅಂತಾರ ಏನು ಮನಸ್ಸಿಡದಿರೊಂದು ಬಿದೆ ಅಂಚ ಕೂಡ ಪಾತಿರ್ಲ ಹೌದಾಲ ಇಂಕ ಟೆನ್ಷನ್ ಅಂದ ಆತಿಜಿ ನಾಟಕ ರಂಗದ ಸಿನಿಮಾ ರಂಗದ ಪ್ರವೇಶ ಮಂತ್ರಂಜನ ಹೊರತು ಅವು ಸಾಧಾರಣ ಉಂಡತೆ ಒಂದು 2000 ಅವೇ 17-18 ಮಿನಿ ಅಪ್ಪಗೆಪ್ಪು ಅವು ಪಂಡ ಫಸ್ಟ್ ದ ಮೂವಿ ಗಂಧದ ಕುಡಿಯಿಂದ ನೀ ಮೂವಿ ಕುಡಿಯಿಂದ ಆ ಪುರ್ತ ಗ್ಯಾನ್ ನಮ್ಮ ಅವೇ ರವಿಚಂದ್ರ ರೈ ಮುಂಡೂರು ನಾನು ಪಂಡೇರು 6ನ ಟೀಮ್ ಕೂಡ ಎಂಕ್ಲ ಡ್ರಾ ಮಾಡು ಪ್ರಾಕ್ಟೀಸ್ ಪೂರ ಎಂಕ್ಲಾಂಡ್ ಒಂಜಿ ಕಡೆಟ್ ಪ್ರಾಕ್ಟೀಸ್ ಆಯ್ ಬೊಕ್ಕ ಮೂಲ ಆಡಿಷನ್ ಪುತ್ತೂರು ಕಣ್ಣನ್ಸ್ ಲಾಡ್ಜಿಡ್ ಆಡಿಷನ್ ದಾದ ಅನ್ಕೊಂಡೆ ಮಾತ ಪನ್ಪೇರು ಜೊತೆಕ ಒಂಜಿ ಪೋಲಿ ಟ್ರೈ ಮನ್ಪಿ ಇರಕ್ಕೆ ದಾನೆ ಫಿಲ್ಮ್ ಉಡಂಜಿ ತೂಲಿ ಎಂಕ್ ಅಪ್ಪ ಒಂಜಿ ಇಪ್ಪುಜೆ ಕ್ಯಾಮರಾ ಇಂಚ ಫೇಸ್ ಮನ್ಪೊಲಿ ಒಂಜಿ ಪೊಡಿಗೆ ಪುಜ ಅವಿರ್ದು ಎಂಕು ಆ ಪ್ಲಾಟ್ಫಾರ್ಮ್ ತಿಕ್ಕಿಜಿ ಎಂಕ್ಲ ದಾದವಂತ ಯಾನು ಬರ್ಚಿ ನಿಕ್ಲಿ ಪೋಲಿ ನಂದು ಇಚ್ಚಿಜಿ ಪೋಯ್ ಜೊತೆಗೆ ಈರ ಎಂಚಿನ ಅಂಡದು ಎಂಕ್ಲ ಟೀಮ್ ಬತ್ತ ನಡಿ ಬಾತನು ಆಡಿಷನ್ ಕುಲ್ಲೆ ಎಂಕ್ಲ ನಂಬರ್ ಪುರ ಕೊರಿಯರ್ ಪುರ ಕುಲ್ಯರ್ ಕುಲ್ಲದಾದು ಒಂದು ನಂಬರ್ ಲೆತ್ತೇರು ಎನ್ನೊಟ್ಟಿಗೆ ಅಡ್ಡು ಪಣ್ಣುಲ್ಲ ಹೀರೋಯಿನ್ ನಾಕ್ಲು ಲೆತ್ತೇರು ಲೆತ್ತನ ಪೋಯವ್ಲೆ ಹೋದಾನಾಗ ಈ ಎನ್ನೊಟ್ಟಿಗೆ ಎತ್ತನ ಹೀರೋಯಿನ್ ಉಳ್ಳಲ್ಲ ಆನ್ಲ ಫ್ರೆಂಡ್ ಉಲೈಪ ಸ್ಟೋರಿ ಬರತ್ತನ ಅಲ್ಲಿ ಆಡಿಷನ್ ಕೊರ್ಪುನ ದೆತೊನ್ನ ಅಲ್ಲಿ ಪೋಯವ್ಲೆ ಹೋದಾಯಕ ಪಂಡೇರು ಮೇಡಮ್ ನಿಮ್ಮ ಹೆಸರು ಜ್ಯೋತಿ ಕುಲಾಲ್ ಎಲ್ಲಿ ಊರು ಪುತ್ತೂರು ಹೌದಾ ಸರ್ ನೀವು ಈಗ ಯಾವ ರೋಲ್ ಮಾಡ್ತೀರಿ ನಾನು ನೀವು ಯಾವ್ದು ಹೇಳ್ತೀರಿ ಅದು ಮಾಡ್ತೇನೆ ಆಯ್ಕೊಂಡಿರ ಹಾಗಾದ್ರೆ ನೀವು ರೀಸೆಂಟ್ ಡ್ರಾಮಾ ಎಲ್ಲ ಇದ್ದೀರಾ ಹೌದು ಇದ್ದೇನೆ ನೋಡು ಅದ್ರದ್ದೊಂದು ರೋಲ್ ಮಾಡಿ
ರೋಲ್ ಅವಾಗ ಇತ್ತು ರೋಲು ಇಂದೇ ನಮ್ಮ ಘಟ್ಟದಲ್ಲ ರೋಲ್ ಗೊತ್ತಾಂಡೆ ಭಯಂಕರ ಐನೆ ಅಂತಾನೆ ಬಸಮ್ಮ ಬಾರ್ಲೇ ಕಂಡ ನಿಲುಪುಲೆಕ್ಕ ಅದಕ್ಕೆ ಬತ್ತೆ ಬಾತದಾಗಿ ಪಾಠ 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 ಪಾಡು ನಂಚ ಸೀನು ಒಂದು ಟಾಪಿಕ್ ಕೊನದಾನ ಅಂಡಿರ ಒಬ್ಬ ದಾತಿ ಎಂದಿನ ಖಾಲಿ ಎಂಟ್ಲ ಪಂಡನೆ ಮಾತ್ರ ಏನು ಏನವ್ರ ಅನ್ಕೊಂಡ ಮಂತೆ ಜೋದಕ್ಕ ಇರು ಸೆಲೆಕ್ಟ್ ಯಾರು ಯಾರು ಯಾಕೆ ಯಾರು ಇರನ ಮಕ್ಕ ಇರು ಸೆಲೆಕ್ಟ್ ಇರು ಚಿಕ್ಕಮಂಗ್ಳೂರು ಶೂಟಿಂಗ್ ಇರೇ ಬರೋಲಿಯಾ ಒಂದು ವಾರ ಬೋಡಪ್ಪನ ಅಂಡಾರ ಸರಿ ಯಾವ ಬಂಡೆ ಆತ ಖುಷಿ ಬರ್ತೇನೆ ಇದೇ ಬರ್ತೇನೆ ಕೆಲ ಬಂಡೆ ಹ್ಯಾಂಗ್ ಸೆಲೆಕ್ಟ್ ಮಕ್ಳೇ ಶಾಕಿ ಬೇತೆ ಬೇತೆ ಪೂರ ಬತ್ತ ಬತ್ತದ ಆಯ್ತಾನ ಗೊತ್ತೇನೆ ಮಾತಾಡಿ ಸೆಲೆಕ್ಟ್ ಅನ್ಸುತ್ತೆ ನರ್ವಸ್ ಸ್ಟೇಜ್ ಆದ ಫೋನ್ನಾಗ ಅಕ್ಲಿ ಪಣ್ಣಾಗ ಮಕ್ಳು ನಿಖಿಲ ರೋಲ್ ಬಂದ್ರೆ ನರ್ವಸ್ ಆಂಡಲ್ ಅಕ್ಲಿ ಪಂಡೇರಿಗೆ ನೀವು ಬೇಕು ರೋಲಿಗೆ ಜನ ಬೇಕು ನಮಗೆ ನೀವು ಸಹ ಬೇಕು ಆಂಡ ಸರಿ ಬಂಡೆ ಒಂಜಿ ವಾರ ಕರೆದು ಕಾಲ್ ಬರ್ತದೆ ಜೊತೆ ಒಂಜಿ ರಿಹರ್ಸಲ್ ಉಂಡು ಬಂಡ ರಜಾಕ್ ಪುತ್ತೂರು ಒಂದು ರಾರು ಸ್ಟೋರಿ ರೈಟರ್ ಕಾರಣ ಪುದರ್ ಬತ್ತನಾಗ ಏನು ಅಂಡೆ ಅಂದ ರಜಾಕನ್ನು ಓಲು ಮಾತ್ರ ಕುಡ್ಲ ಓಡೋಡು ಓಡಾಡ ಅವ್ ಬಂಡ ಈರೆ ಒಂಜಿ ಕಾನ್ಸೆಪ್ಟ್ ಉಂಡು ಐನ್ ಈರೆ ಪನೋಡತ್ತ ಟ್ರಯಲ್ ಮಾಡ್ಕೊಡತ್ತ ಒಕ್ಕ ಎಲ್ಲಿಗಿರೆ ಬಂಗಾಯರ ಬಂದಿಕೊಳ್ಳಿ ಅಂದ ಸರಿ ಯಾವು ಆಯ್ತು ಮೂರು ರಜೆ ಅನ್ಕೊಳ್ತೇವೆ ಡ್ಯೂಟಿಗೆ ಅಂತ ರಜೆ ಅನ್ಕೊಡೋಣ ಅಂಡ್ ಅವರಿಗೆ ಏರಿಡ ಪಂಡ ಹೆಂಗ್ ಕುಡ್ಲಾಪುರ ಹೋದ ಆತ ಗೊತ್ತು ಜಾಗ ಗೊತ್ತಂಡಿ ಪ್ಲೇಸ್ ಗೊತ್ತು ಆ ಪುರ್ತುಗೆ ಎಂಕಲ ಟೀಮ್ ಗಣೇಶನ ಆರಾವಿಂದ ಒಂದು ಜನ ಉಂಟು ಆರ್ಲ ಒಂಥರ ಮೀಡಿಯಂ ಶಾರ್ಟ್ ಆರ್ನ ದಾದಲ್ಲ ಒಂದಿತ್ತಿನ ಪ್ರೋಗ್ರಾಮ್ ಇತ್ತು ಏನನ್ನ ಒಂದಿತ್ತಾರ ಪ್ರೋಗ್ರಾಮ್ ಪುರ ಎಂಕ್ಲ ಗೊಂಬೆ ಪುರ ವೇಷ ಪುರ ಬಾರಿ ಫೇಮಸ್ ಏನ್ಲ ಆರ್ಲ ಸ್ಟುಡಿಯೋದಕ್ಲ ಪ್ರೋಗ್ರಾಮ್ ಇತ್ತಲ್ಲ ಎಂಕ್ಲ 2 ಜನದ ಗೊಂಬೆ ಆ ರಾಣಿ ಅನ್ಕೊಂಡು ಪಂಡು ಏನ್ ಆರಡ ಬಂಡೆ ನೀ ದಾದ ಸೆಲೆಕ್ಷನ್ ಆತ ಮಾರದ ಅದು ಬುಡ್ತ ಅನ್ಕೋಪ ಇಂಚಿನ ಜೊತೆ ಅವಕಾಶ ತಿಕ್ಕನೆ ನೀರು ದಯ ಬಿಡ್ಕೊಂಡು ಆ ಜನನೆಲ್ಲ ತೋತಾನೆ ಕುಡ್ಲ ಲೆತ್ತಬಹುದು ಟ್ರಯಲ್ ಕೊಡ್ದು ಅಲ್ಪ ರಿಪೀಟ್ ಅವ್ರ ಲೆತ್ತವತ್ತೆ ನಾ ಬಿಡಿಯರು ಅಲ್ಪ ಅಂಡೆ ಐದುಕೊಂಡಿರು ನಮ್ಮ 2 ಸರ್ತಿ ಇರ್ಬಾರ್ದು ಯಾನ ಅರ್ಪುಜು ಅಂಡೆ ಎಂಕ ಬಿಡ್ಚಿ ಅಂತ ಗಲಿಗೆ ಅರ್ಪಣೆ ಯಾರು ಬಿಡ್ಚಿ ಅಂಡೆ ಆಯ್ತು ಆನ ಜೊತೆ ಕೊಂಚಂಡ ಈರೆಗೆ ಈತ ಡೇಟ್ ಕೊರ್ಪ ಚಿಕ್ಕಮಂಗ್ಳೂರು ಶೂಟಿಂಗ್ ಇರ್ಬಾರ್ದು ಮುಲ್ಪಾಡ್ದ ಎಂಕ್ಲಾಯ್ತು ಈ ರೀತಿ ಟೈಮ್ ಕುಡ್ಲೆ ಇರ್ತಲೆ ಪಕ್ಕ ಅಲ್ಪ ಬಸ್ ಉಂಡು ಬಸ್ ಇಟ್ಟು ಮಾತ ಹೋಗ್ತಾನೆ ಟ್ರಾವೆಲ್ ಆಂಡ ಒಂದು ಎತ್ತಿ ಬೈಯಾಗ ಸ್ವಲ್ಪ ಗತ್ತಿ ಎತ್ತದು ಹೋಯ ಹೋದು ಏತು ಜನ ಒಂಜಿ ಬಸ್ ನಿಲಿಕ್ಕೆ ಜೋಕುಲು ಯಾನ ಎದಿಟ್ಟು ತೋದು ಪೂರ ಜೋಕುಲು ಮಲ್ಲ ಕ್ಲಿಯರ್ ನಕ್ಕಿ ಹೋಯ ಹೋದು ಐತೆ ಹೀರೋ ಬೇರೆ ಏರು ನಮ್ಮ ಶಿವಧ್ವಜ್ ಸರ್ ಬಕ್ಕ ನಮ್ಮ ಹೀರೋಯಿನ್ ಬೇರೆ ಏರು ನಮ್ಮ ಜ್ಯೋತಿರಾಯ್ ಇಂದಿತ್ತೇರು ಗೊತ್ತಾನೆ ತುಂಬ ಸೀರಿಯಲ್ ಆಗ್ತಾರೆ ಅಂಚ ಬಾರಿ ಫೇಮಸ್ ಬಕ್ಕ ರಮೇಶ್ ಭಟ್ ಸರ್ ಮೈವಿನು ಅಂಚ ಹೋದು ಶೂಟಿಂಗ್ ಬಂಡಿ ಫಸ್ಟ್ ದಿನ ಡ್ರೆಸ್ ಪಾಡ್ಪವನೆ ಗುಡ್ಡ ಇಡ್ಬೋದು ಕುಳ್ಳುನೆ ಕಾಫಿಗ ತೋಟದ ಶೂಟಿಂಗ್ ಬೇಲೆದಲ್ಲ ರೋಲಿಂಗ್ ಕುಳ್ಳುನೆ ಕುಳ್ಳದು ಒಂಜಿ ದಿನ ಅಂಡು ಇನ್ನೇನು ಶೂಟಿಂಗ್ ಎಲ್ಲ ಬಲ್ಪುಗಲೆ ವಾಪಸ್ ಮನೆಗೆ ಕಾಸ್ಟ್ಯೂಮ್ ಪಾಡ್ನೆ ಅದು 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 ಮಾರ್ರೆ ಓಡೆ ಮುಟ್ಟ ಶುಕ್ರವಾರ ಮುಟ್ಟಲ್ಲ ಈತೈತಿ ಸೀರೆ ಮಾಡ್ಬೋಣ ಕುಲ್ಲ ಸೀರೆ ಮಾಡ್ಬೋಣ ಕುಲ್ಲ ರಜೆ ದತ್ತುದು ಮಾರಾಯರೆ ಅಂಡ್ ಫಸ್ಟ್ ಮೂವಿ ಆಯ್ತು ಎನ್ನ ಸರ್ ಪಾಪ ಸಪೋರ್ಟ್ ಕೊಡ್ತೇನೆ ಶನಿವಾರದನೆ ಶೂಟಿಂಗ್ ಆಂಡು ರೋಲ್ ಎಂಚಿನ ಆಂಡ್ ಒಂಜಿ ಗುಡ್ಡದ ನಡು ಒಂಜಿ ರೋಲ್ ಒಂಜಿ ಕಾನ್ಸೆಪ್ಟ್ ಪನಿಯರ ಒಂಜಿ ಎನ್ನ ಒಟ್ಟಿಗೆ ಎತ್ತಿನ ಪೊಂಜೋಡು ಒಂಜಿ ಪನಿಯರ ತುಲ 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 ಅಲ್ಪ ತುಲಗೆ ತುಲ ಹಾಯ್ ಮನ್ಪುಡೆ ತುಲ ಆ ದೈಕ ಪೂರ ತುಲಗೆ ಕನ್ನಡ ತುಳುಟು ಬಣ್ಣ ನೋಡ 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 ಅಲ್ಲಿ ನೋಟ ಆ ಸಸ್ಯಕ್ಕೆ ಜೀವ ಬರದು ನೋಡ ಎಂತದ ಅಂಚ ಆತ ಡೈಲಾಗ್ ಒಂದು ಅಂಚಿನ ಮರಳಿದ್ದೀನಿ ನಾನು ಅವನಿಲ್ಲ ಫೇಸ್ ಮಾಡ್ತಾರೆ ಫಸ್ಟ್ ಆಂಡೆ ಆದ ನೆಕ್ಸ್ಟ್ ಆ ಮೂವಿ ಪಾಸ್ ಆಂಡೆ ಎಂದು ರಿಲೀಸ್ ಆಪುಜಿ ಆತ ಬರ್ತನಕ ಆಯ್ತ ಡೈರೆಕ್ಟರ್ ಒರಿ ಏರು ಒಂದು ಶೆಟ್ರ್ ಹೋಗ್ಲಿಕ್ಕೆ ಜನ ಅವು ಕಡೆತ ಸೀನ್ಗೆ ನಮ್ಮ ಬೆಳ್ತಂಗಡಿ ಫಾಲ್ಸ್ ಒಂಜಿ ಉಂಟು ಅಲ್ಪ ಶೂಟಿಂಗಿಗೆ ಅಲ್ಪ ಮಿತ್ತು ಲಾಯ್ಪನ ಸೀನ್ ಈ ಜನ ಒಂದು ಕಾಸ್ಟ್ಯೂಮ್ ದಾದನ ಪನ್ಪೇರು ರಾಬರ್ಟ್ನ ಕಾಸ್ಟ್ಯೂಮ್ ಆರು ಪಾರ್ತಿತ್ತೇರು ಲಾಯ್ಪುನಾಗ ತಿರ್ತು ನೀರದ ಉಲಾಯಿಗೆ ಪೋಯಿನಿ ಅಂತ ಸ್ಪಾಟ್ ಡೆತ್ ಅಪ್ಪಗ ಬೇಜಾರು ಆತಂಡು ದಯಗೊಂಡ ಫಸ್ಟ್ ಮೂವಿಗೆ ಹೋದಲ ಇಂಚದ ಆತಾರ ಎಫರ್ಟ್ ಪಾಡ್ದಲ್ಲ ಮೂವಿ ರಿಲೀಸ್ ಆಯ್ತು ಅವೇನು ತಗೊಂಡಾರ ಪೋಯ್ಜಾರ ಅವು ಬೇಜಾರ ಆಂಗ್ಲ ತುಕ ರಿಲೀಸ್ ಆಂಡ ಅವು ಬಂಡದು ಇಂಕ್ಲ ಮನಿ ಇತ್ತು ಐರ್ಬಕ್ಕ ಅವು ಎಂಚನ ಎಡಿಟಿಂಗ್ ಮಂತ್ ಪುರ ರಿಲೀಸ್ ಮಂತೇರ ಆ ಮೂವಿ ಅಪ್ಪಗನ ಬೇರೆ ಬೇರೆ ಎಂಕ್ ಚಾನ್ಸ್ ದಿಕ್ಕನೆ ಹೋಗುತ್ತದೆ ಸರ್ಕಾರಿ ಪ್ರಾಥಮಿಕ ಸ್ಕೂಲ್ ಕಾಸರಗೋಡು ಬೆರಿಕೆ ರಪ್ಪಂದು ಎಂಕ್ ಏರು ಕಾಲ್ ಪಾತ್ರ ಗೊತ್ತಿ ಡ್ರಾಮಾದ ಕ್ಲಿಯರ್ ಕಾಲ್ ಮಂತದ ಅಡಗೆ ನಾನು ಲೆತ್ತವತ್ತೀನಿ ಏರು ಗೊತ್ತನೆ ಚಂದ್ರಾಸನ್ನೆ ಮಾಣಿ ಇಂದುಲ್ಲೇರ ಕಾರು ಚೊಟ್ಟೆದಾರ ರೆಡ್ ಆಕ್ಟರ್ ಬೆದ್ರ ಟೀಮ್ ಉಂಟುಲ್ಲೇರ ಗೊತ್ತಾಂಡೆ ಆಯ್ತಿತ್ತೆ ಲೆಕ್ಕ ಬೇರೆ ಪಾಪ ಬೇರೆ ಮಾಣಿ ಉಂಟುನಿ ಅರ ಇಲ್ಲ ಮಾಣಿ ಆತ ಎನ್ನ ಗಾಡಿ ಹಿಡ್ಕೊಂಡು ಮಾಣಿ ದೀಪನಿ ಬೇರೆ ಗಡ್ಡ ಪುಳ್ಳಿಗೆ ಲೈನ್ ಅಂಟು
ಒಂದು ಕಾಸರಗೋಡು ಆತೆ ಶೂಟಿಂಗ್ ಊರ ಅಕ್ಕತ್ತು ಎಂಕ ಕುಡ್ಲಾಡತ್ತೆ ನಲ್ಲಿ ಒಂದು ನೆಂಚಿನ ವಿಶ್ವವಿದ್ಯಾನಿಲಯ ಒಂದು ಶಾಲೆ ಐತಲ್ಲ ಅಂಪನಗಟ್ಟೆ ಅಲ್ಪ ಆಂಡ್ ಶೂಟಿಂಗ್ ಆಂಡ್ ಅಲ್ಪ ಶೂಟಿಂಗ್ ಪೂರ ಆದ ಆಯ್ ಬೊಕ್ಕ ರಪ್ಪ ರಿಲೀಸ್ ಆಯ್ನಿ ಫಸ್ಟ್ ಕಾಸರಗೋಡು ರಿಲೀಸ್ ಆಂಡ್ ಐಟ್ ಒಂಜಿ ಎಂಕೊಂಜಿ ಕೋರ್ಟುಡು ಒಂಜಿ ಎಲ್ಲರು ಆಂಡಲ ಏನ ಮೋನಗಾಜಿದ್ದಾನೆ ಮಂಡೆ ಅವೊಂದು ದಾನದ ಅನಂತನಾಗ ಸರಿ ವಾದ ಮನ್ಪುನೆ ಯಾನ ಮುಲ್ಪ ಟೈಪಿಸ್ಟ್ ಒಂಜಿ ಜಸ್ಟ್ ಆತೆ ರಡ್ಡು ದಿನ ಎಡ್ವೊಕೇಟ್ ಬಂದ ಒಂಜಿ ಒಂದು ಎಂಜ ಟೈಪಿಸ್ಟ್ ರೋಲ್ ಐತೆ ಜಡ್ಜ್ ನೆಟ್ ಕೋರ್ಟುಡು ಅಂತ ಅವೊಂದು ಆಂಡು ತುಲೆ ಆಂಡ ರಿಲೀಸ್ ಆಗುವ ಆಂಡು ತುಲೆ ಖುಷಿಯಾಣ ಎಂಕ್ ಆಂಡ ಅವೆಲ್ಲ ಆಂಡತ್ತ ಐದು ಬೇಕು ರಡ್ಡು ಬೇರೆ ಬೇರೆ ವಾಪಸ್ ಪಂಡೇರು ಅಂಡ್ ಅವು ಒಂದು ರಿಲೀಸ್ ಆಂಡು ಇಂಗ್ಲಿಷ್ ಬರ್ಪು ಜಿಬ್ರೋ ಒಂದು ಅವೆರ್ದು ಬೊಕ್ಕ ನಾನ್ ವೆಜ್ ಒಂಜಿ ಮಂತದೆ ನಾವು ಗೊತ್ತುಜಿ ಅವು ದಾದ ಒಂದು ಅವೆರ್ದು ಅಕ್ಷಮ್ಯ ಅನ್ನೋ ಮೂವಿ ಬಂತೆ ಅವು ರಿಲೀಸ್ ಆತಜಿ ಅವ್ರ ಬೊಕ್ಕ ಶಾರ್ಟ್ ಮೂವಿಗೆ ಆಫರ್ ಬರ್ತನೆ ಕೂಡ ಅವ್ರ ಬೊಕ್ಕ ರೀಸೆಂಟ್ ಆದ ಎಂಕ್ ಆಫರ್ ಬರ್ತೀನಿ ಬಂಡ ನಂಬರ್ ಪ್ಲೇಟ್ ಒಂದು ಬರ್ತನೆ ಮೂವಿ ಐತೆ ನಾನು ಆಕ್ಟಿಂಗ್ ಮಾಡ್ತದೆ ಬೇರೆ ಆರ್ಯನ್ ಸರ್ ಆರ್ಯನ್ ಪಂಡದವರಿ ಪುತ್ತೂರ್ದ ಹುಡುಗಿರ್ಲಿ ಆರು ವಾ ಮೂವಿ ಇತ್ತು ಏನೋ ಒಂಜಿ ಬಿಡ್ತಿದ್ದೆ ಎಲ್ಲಾರ ಪುತ್ತೂರು ಬಲೆ ನೀವು ಒಂಜಿ ರೋಲ್ ಮಾಡ್ತೀನಿ ಅಂಚ ಐತೆ ಕ್ಯಾರೆಕ್ಟರ್ ಅಂತದೆ ಅವು ಏಪ ರಿಲೀಸ್ ಗೊತ್ತಿದ್ದಿ ಅವೇರ್ದು ಬೊಕ್ಕ ಒಂದು ಎಂಕ್ ರೀಸೆಂಟ್ ತಿಕ್ಕನಿ ಇಂದರ್ನ ರಾಜವಿ ಶೆಟ್ಟಿನ ಮೂವಿ ಸೋ ಎನ್ ಸೋಮ್ ಒಂಡದು ಅದಕ್ಕೆಲ್ಲ ರಿಲೀಸ್ ಐತೆ ಲೀಡ್ ರೋಲ್ ಅಂತ ತಿಕ್ಕದ ಕಂಪ್ಲೀಟ್ ಆತನ ಅವು ಕರಿನ ತಿಂಗಳತ್ತು ದುಂಬುದೇಕ ಅಂತ ಒಂಜಿ 2 ಮಂತ್ ಆಂಡು ಆದ ಎಂಕ ಶೂಟಿಂಗ್ ಅಂಡ್ ಐಕ್ ಆಡಿಷನ್ ಏನ್ ಪೋತೆ ಅವು ಮಾತ್ರ ಆಡಿಷನ್ ಪಂಡ ಉಂಡತೆ ಕರೆಕ್ಟ್ ಆಡಿಷನ್ ಈತಿಯನ್ನು ಕೆಲವು ಆಡಿಷನ್ ಪೋತೆ ಒಂದು ಜಸ್ಟ್ ನಿಕ್ಲಿ ಮಂತ್ಲೆ ಪನ್ಪುನಿಯತೆ ಇಂದು ಅಂಚತ್ತು ಇಂದು ಫಸ್ಟ್ ನಮ್ಮ ಪೋಪ పోతన ఫస్ట్ కేం పేరు నీకు ఎంజి రోల్ మనకులేను పుణ్యడు యానంది పుదరడి నమ్మర్ది వరకున రోల్ యానంది షార్ట్ మూవీ ದಂಜಿ ರೋಲ್ ಎಲ್ಲಿಟ್ಟು ಮಂತೆ ಅಪ್ಪೆ ಮಗನ ರೋಲ್ ಓಕೆ ಜೊತೆಗೆ ಇರ್ಪೋಲೆ ನಿಟ್ಟು ಬೋಲೆ ರೆಡ್ನೆ ಸ್ಟೆಪ್ ಬೋನ ಎಲ್ಲ ಜೆಪಿ ಅನ್ನ ಎಲ್ಲ ಜೆಪಿ ತಮಿಳ್ನಾಡು ಆರು ಅಳಿತ ಮೈನ್ ಆ ಮೂವಿದ ಆರ್ನ ಡೈರೆಕ್ಷನ್ ಮಾಡಿದೀನಿ ಯಪ್ಪ ಸೂಪರ್ ಆರ್ನೊಟ್ಟಿಗೆ ಡೈರೆಕ್ಷನ್ ಜೊತೆ ಏಪಲ್ ಗೊತ್ತರೇಜ್ ಆತು ಒಂಜಿ ಅಂಡ್ ಆರಂಜಿ ಕ್ಯಾರೆಕ್ಟರ್ ಕೊರಿಯರ್ ಒಂಜಿ ಅದಕ್ಕೆ ಜೊತೆಗೆ ಪಲ್ಲೆ ಕಣ್ಣಾಡಾರ ಬಲ್ಲಿ ಸ್ಟ್ರೈಟ್ ಬಲ್ಲೆ ಮೋಣೆಂಚ ಆಡಾರ ಬಲ್ಲಿ ನಾಟಕತ್ತು ಪಿಕ್ಚರ್ ಆರು ಕೊರ್ನೆ ನೆಂಚನೋ ಒಂಜಿ ಮಂತೆ ಅವ ಇತ್ತೆಂಗ್ ಡೈಲಾಗ್ ನೆನಪಿಜ್ಜ ಆಯ್ತದ ಅದಂದು ಮಂತೆ ಮಂತದ ಆದಾಯ್ ಬೊಕ್ಕ ಲಾಸ್ಟ್ ಮೋದಿಗೆ ಬೇಕು ಪೋರ್ನಾಗ ಸನಿಲ್ ಗುರು ಸರ್ ನಮ್ಮ ಕಾಂತಾರದ ಉಳ್ಳೇರತ್ತೆ ಆರು ಸನಿಲ್ ಗುರು ಸರ್ ಅಂತ ಆರು ಯಾನೆ ಉಲಾಯ್ ಪೊಗ್ಗುನಲ್ಲ ಆರಪಿದೆ ರತ್ತೆ ಬಣ್ಣಗಲ್ಲು 4 ಜನ ಬೇಕು ಜನ ಉಳ್ಳೇರು ಅಕ್ಕಳು ತೀಯರ್ ಸುಧನ್ಗ ಬಲ್ಲೆ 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 ಕುಲ್ಲು ಆರ್ ನೆನ್ಸಿರಿ ಹಂಗ್ ಕಾಮಿಡಿ ಈಗಲ್ಲ ಬೇರೆ ಸೆಲೆಕ್ಟ್ ಅಂತಾರೆ ಅದಕ್ಕೆ ನೆನ್ಸಿರೋದನ್ನ ಕುಲ್ಲೇರಿ ಕುಲ್ಲದಾಯಕ ಮೇಡಮ್ ಪಲ್ಲೆ ಕುದರ್ ಬರೋ ಇರ್ನ ಕಂಡೆ ಜ್ಯೋತಿ ಕುಲಾಲ್ ಪುತ್ತೂರು ಸರ್ ಅಲ್ಪ ಆಡಿಷನ್ ಗಿಡ ಬರ್ತೀನಿ ಅಂದು ಸರ್ ಎಂಕ್ಲ ಪುಂಜಾರ್ ಘಟ್ಟದ ಟೀಮ್ ಉರ್ದು ಒಂದು ಆಡಿಷನ್ ಪೂರ ಪೋಲೆ ಬಂದು ಒಂದು ಪೋಸ್ಟರ್ ಬರ್ದಿತ್ತೇರು ಎಂತದು ಬತ್ತೆ ಸರ್ ತುಕ್ಕನ ಅಂದೆ ಅಂದ ಸರಿ ಈ ರೋಲ್ ಮನ್ಕೋರ್ ರೋಲ್ ಪನ್ನೆ ಮನ್ಪು ಗಂಡೆ ಆಯ್ತು ಅಂದ ಈರೊಂದು ಹೋಗಂಡಜಿ ಮಂಕ್ಳು ಹೋಗನ್ಪುಡು ಸರ್ ಹೋಗಲ್ಲ ಈ ವ್ಯಕ್ತಿದ ಟ್ರೆಂಡ್ ಹೋಗುಂಡು ಮಂತೆ ಎಂಕ್ಲ ನಾಟಕದ ರೋಲ್ ಇಲ್ಲೇ ಮಂತ್ ಸರಿ ಸರಿ ಕುಲ್ಲೆ ಕುಲ್ಲೆ ಮುಳು ಅಂಡೆ ಕುಲ್ಲೆ ಕುಲ್ಲುದಾನಗ ಎಂಕ್ ಚಾಯರ್ಡು ಕಾರೆ ಕುಚ್ಚಿ ಚಾಯರ್ ಕುಲ್ಲೆ ಸರ್ ಎಂಕ್ ಆಚಾರ ಕೊರ್ಲೆ ಈ ಸೈಡ್ ಇರು ಕುಲ್ಲೆ ಕುಲ್ಲೆ ಕುಲ್ಲದಾದ ಅಂಡೇರು ಇಂದೆ ಜೊತಕ ಇಂದೆ ಈರೊಂಜಿ ಎಂಕ್ಲಿಕ್ಕೆ 4 ಜನ ಉಲ್ಲ ಮುಳು ಇಂಚನೆ ನಮ್ಮ ಸ್ಕಿಪ್ ಇಂಚನೆ ನಡಪುನ ಈ 4 ಜನಟ್ಟು ಈ ಸಂಜೆ ಯಾನ ನೀರಡ ಪಂಪೆ ಒಂದು ಎಲೆಕ್ಷನ್ ವಿಷಯ ಬರ್ತು ಎಲೆಕ್ಷನ್ ವಿಷಯ ಇತ್ತಂಜಿ ಈರೆಗೆ ಬರ್ತದೆ ರಡ್ಡು ಪಾರ್ಟಿ ದಾಖಲೆ ಬರ್ತಾರೆ ಹೆಂಗ್ ಕೋಟ್ ಮಾಡೋದು ಐಟ್ ಈರ್ನ ಮೆಗ್ಗಿ ಐನಾಯಿ ಒರಿಯನ ಟೀಮ್ ಉಡಿಪಿ ಈರ ಬಗ್ಗೆ ಎಂಚ ಫೇಸ್ ಮನ್ಪಾರು ಆಪೋಸಿಟ್ ಟೀಮ್ ಈರ ಎಂಚ ಫೇಸ್ ಮನ್ಪಾರು ಯಾನು ಎಂಚ ಫೇಸ್ ಮನ್ಪಡೆ ಮನ್ಪ ಅಂಜ ತುಕ ಮನ್ಪುಕ ಪಾತಿರ್ಗ ನಮ್ಮ ಮಾತೆಲ್ಲ ಬತ್ ಮಕ್ಕಳ ಅವ್ರಿ ಕ್ವಶನ್ ಮಿತಿ ಕ್ವಶನ್ ಆಡೋದಿಲ್ಲ ಈರು ದಾಯಿಕೆ ಯಾಕೆ ಒಟ್ಟು ಬಾಡ್ಲಿ ಎಂಕೆ ಒಟ್ಟು ಬಾಡ್ಲಿ ಎಂದು ಎಂಕ್ಲ ಅಂಚ ಮನ್ಪ ಯಾರಂಟಿ ನಿಗ ಎಂಚಿನ ಮಂತದಾರ ಈತನೇಟ ಒಟ್ಟು ಬಾರತನಿಗೆ ಯಾರು ಮಂದಿ ಇದ್ದಾರದ ಹೆಂಗ ಅವರಲ್ಲ ರೋಡ್ ಬಾಕಿ ಆತನ ಮಾರ ರೋಡ್ ಬಾಕಿ ಆತನ ನಿಗ ಕಾಸನ್ ತಿರ್ತಾನೆ ಅಂತ ಎಂಕ್ಲೆ ಬರ್ತಾರೆ ಅಂಚತ್ತು ನನಗೆ ಒಟ್ಟು ಬಾಡ್ಲಕ್ಕ ಎಂಕ್ಲ ಪೂರ ಮಂತು ಕೊಡ್ಬ ನಿಕ್ಲೆ ಈತನೆ ಅಂತ ಮಂತನ ಯಾರನ್ನ ಯಾನಂತೂ ಕೋಟು ಪಾಡಿ ನಿಕ್ಲೆ ಗೊತ್ತಂಡೆ ಅಂಚ ಆ ಟೈಪ್ ಅಲ್ಪ ಕ್ರಿಯೇಟ್ ಅನ್ನಕ ಇಂಕ್ಲೆ ಖುಷಿ ಅಂತ ಅರ್ಕಂಡೇರು ಜೊತೆಕ ರೋಲ್ ಉಂಡು ಮಾತ್ರ ಹೊಸ ಕಲಾವಿದರು ಪೂರ ಆ ನೆಟ್ ಪ್ಲಾಟ್ಫಾರ್ಮ್ ಈರ್ನ ಮೋನೆ ಮಾತ್ರ ತೋಜುಂಡು ದೊಡ್ಡ ರೋಲು ಈರಕ್ಕೆ ಕೊಡ್ತ ಒಂಡೆ ಆ ಬಂದು ಆನು ಸೀದ ಬರ್ತೀವಿ 1 ತಿಂಗಳು ಕರೀಡು ಒಂದು ಅದು ಆಡಿಷನ್ ಅದು ಜೊತೆಗ ಇರು ಜ್ಯೋತಿ ಐತಿ ಅಂದು ಸರ್ ಎಂಕ್ಲ ಮುಲ್ಪ ನಡೀತು ಇರು 3 ಆಡಿಷನ್ ಬರ್ತಿತ್ತಾರೆ ಪುಂಜಲ್ ಕಟ್ಟೆ ಅಂದು ಅದೇ ಈರೊಂದು ರೋಲ್ ಫಿಕ್ಸ್ ಮಾಡ್ತಾವ ಸರ್ ಮೇಡಮ್ ಹೊರ ಇರು ಕುಡ್ಲೆ ಬರೋಡ ಆಯ್ತಾ ಟ್ರಯಲ್ ಓಕೆ ಬಂಡೆ ಆಂಡ್ ಬಂಡದು ಒಲ್ಪಪ್ಪ ಊರ್లో ಒಂಜಿ ಪಂಡಿರಿ ಪ್ಲೇಸ್ ಇಂಕ ಕುಡ್ಲದ ಬರ ಕರೆಕ್ಟ್ ಬರಕುಜಿ ಪ್ಲೇಸ್ ಪೋಯನ್ ಬಸ್ಸಟ್ ಪೋಯೆ ಅಲ್ಪ ಜತ್ತನಗ ಅರ್ಧ ಒರಿ ಬತ್ತೇರು ಇಲ್ಲ ತೋಯೆ ತಗೊಂಡಾಗ ಒಂದು ಇಲ್ಲದ ನೆಟ್ ಮಾತೆಲ್ಲ ಆರ್ಟಿಸ್ಟ್ ನಗಲಿ ಕೆಲವು ಕ್ಲೇಮ್ ಪುರ ಎತ್ತದೇ ನಡಿ ಅಪ್ಪ ಜೆ ಪಿ ಸರ್ ಪುರ ಬತ್ತೇರಡಿ
ಬತ್ತೇರು ಬೊಕ್ಕರಿ ನಾನು ಆಡಿಷನ್ ತೆತ್ತನಲ್ಲ ಮತ್ತೆ ಬಂದಿರು ಆರೆ ಬಂಡೆ JP ಸರ್ ಕುಲ್ಲುದು ಬಂಡೆ ಜೊತೆ ಅಕ್ಕ ದೇ ಈರ್ನ ಹೈಟ್ ವೈಟ್ ಪೂರ ಏನ ಫೋಟೋ ತೆತ್ತೇರು ಯಾರು ಏತ ಹೈಟ್ ಇಲ್ಲ ಅಂತ ಏರು ಎಂಕ ಓವ್ ರೋಲ್ ಸೂಟ್ ಹಾಕೊಂಡು ನೋಡೋದು ಅಕ್ಲಿ ಒಂದು ಕ್ರಿಯೇಟ್ ಮಾಡ್ತೇನೆ ಮಂತದನಗ ಬಾರಿ ಶೋಕದ ರೋಲ್ ಕೊರಿಯರ್ ಮಾತ್ರ ಇಂಕ ಮಾರಿ ಪಂಡ ಇಂಜ ಹೇಳ್ತಾರೆ ಆ ರೋಲ್ ನೈತೆ ಥಿಯೇಟರ್ ಡೇ ನಿಕ್ಲಿ ತುಂಬ ಓಡಾತು ಅವ ಇಂಕ ಪಂಡ್ರ ಬಿದ್ದಿ ಎಂಚವಂತ ಎನ್ನ ಮೋನಗ ಫೇಸ್ ನಿಕ್ಲೆ ಗುರ್ತಿಕೊಂಡಂದ್ರೆ ಇಂಕ್ಲೆ ಗೊತ್ತು ಆಟ ಅವು ಅಡಿಗೆ ಕೆಲವು ರಿಲೀಸ್ ಆಗುಂಟು 25 ಅಂತ ಜುಲೈ ಅಂತೇರು ಅವು ನಿಕ್ಲೆ ಅಡೆಗೋದೇ ಓಡಾತೆ ಆ ರೋಲ್ದ ಬಗ್ಗೆ ನಿಕ್ತದ ಆಲ ಬರ್ಬಿದ್ದೆ ಅಂತ ಒಂದು ದಿನ ಏನಾನ ಒಂದು ರೋಲ್ಗಳು ಎತ್ತೆ ಓಲ್ ಎಂಕ್ ನಾರವಿ ಉಲೈ ಅಂಚಿ ಓಲೋ ಒಂದು ಪ್ಲೇಸ್ ಇದೆ ಎಂಕ್ ಶೂಟಿಂಗ್ ಅವೇ ತುಂಬ 3 ದಿನ ಡ್ರಾಮಾ ಇರ ನೆನಪುಲೆ ಪುಲ್ಲಕ್ಕೆಲ್ಲ ಎಂಕ್ ಲೊಕೇಶನ್ 6 ಗಂಟೆಗೆ ಎತ್ತೋಡು 3 ದಿನ ಕಂಟಿನ್ಯೂ ಡ್ರಾಮಾ ಎಂಕ್ ನಿದ್ರೆ ಪನ್ಪು ನಾವು ಬೊಲ್ಪ ಡ್ಯೂಟಿ ರಾತ್ರಿ ಡ್ರಾಮಾ ಬೊಲ್ಪ ಡ್ಯೂಟಿ ರಾತ್ರಿ ಡ್ರಾಮಾ ಕಂಟಿನ್ಯೂ ನಂಡ ತೊಂದರೆ ಜನ ಆಂಡಲ್ಲ ಯಾನಮ್ಮಂಡ ಯಾನಂಜಿ ಪೋನಾಗ ಎನ್ನಮ್ಮನ ಕಾರ್ ಪತ್ತದು ಎನ್ನ ದೇವರಿಗೆ ಕೈ ಮುಗಿದು ಎನ್ನ ಅಪ್ಪಗಲನ ಯಾನ ಕೈ ಮುಗಿದು ಪೋಪುನ ದಯಬಂಡ ಓಡೆ ಪೋನಾಗಲ ಪ್ರತಿ ಡ್ರಾಮಾ ಅವಡಿ ಎಂಚಿನ ಎನ್ನ ಸ್ಟೇಜ್ ಪ್ರೋಗ್ರಾಮ್ ಅಂಡ್ಲ ಎನ್ನ ಅಪ್ಪನ ಕಾರ್ ಫಸ್ಟ್ ಏನ್ ಪತ್ತು ಪೋಪುನ ಅವನ್ ಹೆಂಗ್ ಕೊಂಚ ಧೈರ್ಯ ಅಪ್ಪನ ಅಡೆ ಹೋದು 5 ಬೊಕ್ಕ ಪೊಯೆ ಹೋದು 3ನೇ ದಿನ ಕರಿಯಕ್ಕ ಪೊಯೆ ಹೋದು ಹೊರ ಪೊಯೆ ಫಸ್ಟ್ ದಾನಿ ಪೊಯೆ ಹೋದನಕ ಒಂಜಿ ಸಾಧಾರಣ 10-11 ಗಂಟೆ ಮಟ್ಟ ಕುಲ್ಲುದಾನ ಪಂಡಿರು ಏನಿ ಮೇಡಮ್ ಸಾರಿ ಕಿರ್ನ ಶೂಟಿಂಗ್ ಆಪುಜಿನಿ ಫೈಟ್ ಸೀನ್ ಅವನೊಂದು ಅವು ಕಂಪ್ಲೀಟ್ ಆವಡು ಮೇಡಮ್ 5 2 ದಿನ ಕರೆದು ಕಾಲ್ ಮಾಡ್ಕೊ ಬಂದೆ ಪಂಡ ಸೀದಾ ಬತ್ತೆ ಏನ 5 ಸರ್ಡೆ 3 ದಿನ ರಜೆಗೆ ಅಂದೆ ಬತ್ತದು ಸರ್ಡ ಪಂಡೆ ಬರ್ತದು ಇದು ಅದು ಇವತ್ತು ನಿನ್ನೆ ಆಗ್ಲಿಲ್ಲ ಸರಿ 2 ದಿನ ಬೇಕಾವು ಆಯ್ತು ಒಂದೇ ಆಯ್ತು ಒಂದೇ ಪಂಡೇರು ಮನದನಿಜ್ಜಿ ಅವತ್ತ ಮನದಲ್ಲಿ ವಾಪಸ್ ಡ್ರಾಮಾ ಡ್ರಾಮಾ ಅದು ವಾಪಸ್ ಮನದಲ್ಲಿ ಏನೋ ಶೂಟ್ ಇಲ್ಲತ್ತೆ ಎಂಗ ಕಂಟಿನ್ಯೂ ತುಲೆ ನಿದ್ರೆ ಬಂಡ ಅವಳ ಅಪ್ಪಕ ಲೋಕಲ್ ಟೀಮ್ ಮುಲ್ಪ ಬಂಗಾರ ಕಲಾವಿದ್ಯರ ಒಂದು ಟೀಮ್ ಇತ್ತೆ ಅಕ್ಕಲೆತ್ತದಿನಿ ಡ್ರಾಮಾ ಕಂಟಿನ್ಯೂ ಅಕ್ಕಲ ಟೀಮ್ ಬಿಡುಲ್ಲ ಅಪ್ಪಗ ಎನ್ನ ಟೀಮದ ನಾಟಕಗ್ ಪಂಡ ಯಾನ ಪರ ಡ್ರಾಮಾ ಡಿಜ್ಜಿ ಬಂಡ ತಿತ್ತೆ ಪೊಸತ್ತಿಗೆ ಮಾತ್ರ ತಾಂಬುಲದಿ ಅಂಚೆ ಮೆಕ್ಕಲೈಟ್ ಚಾನ್ಸ್ ತಿಕ್ಕಂಡು ಹೋದು ಮುಲ್ಪ ಪೋಂದು ಉಳ್ಳಿ ಪೋಯೆ ಗುರುವಾರ ಕೆರೆ ಕರಿಂಡು 3 ಗಂಟೆ ಲಕ್ಕೊಂದು ಪೋತಾಯ ಮುಲ್ಪಾಡ್ದು ಪೋಯೆ ಎನ್ನ ಗಾಡಿ ಒಂಜಿ ಸೈಡ್ ಇರುತ್ತೆ ಅಂಚೆ ಸೈಡ್ ಪೋತನು ನಿದ್ರೆ పోతు నించబోదు అంచిపోతాను పోయిన్నే ఎదురుడు ఇందు బరుందు లారీ దాన్ని ఎన్న దశన ఎన్న అమ్మನ ఆశీర్వాదన ఇంక ಗೊತ್ತುಜಿ ನಾನಿ ಪೋತೆ ಮಾತ್ರ ಸ್ಪಾಟ್ ಡೇ ಅತ್ತೆ ಅವು ಇರು ಬಂದರ್ದೆ ಫೋನ್ ಕಾರ್ ಬತ್ತದು ಕಾರ್ ಎಬೋ ಎಂಕ್ ಆನಿ ಜುಮ್ ಒರ ಎಂಜಿನ ಗೊತ್ತನೆ ಯಾನ ಇಲ್ಲಡೆ ಬರ್ಪನ ಆಸೆನ ಇದ್ದಾನೆ ಅತ್ತ ಹೋಯ್ ಅಂಡ್ಲ 5 ಬೊಕ್ಕ ಎಂಗ ನಿದ್ರೆ ಆತೀಜಿ ಅವು ಸೀನ್ ಪೋದು ಗಾಡಿ ಉಂಟದೆ ಎಂದಲ್ಪ ಇಂಚ ಹೋದು ಅಲ್ಲಿ ತಿರುತಿ ಇಂಚ ಕಣಿತ ಸೈಡ್ ಬಂದು ಗಾಡಿ ಇಂಚ ಉಂಟುದು ಇಂಕ ದಾಯ್ತಾತನಂದ ಆತನ ಇಂಕ ಏತೋ 1 ಕಿಲೋಮೀಟರ್ ಅತ್ತು ಒಂಜಿ ಕಾಲು 1/2 ಕಿಲೋಮೀಟರ್ ದೂರ ಒಂಜಿ ಲೈಟ್ ತೋಜೊಂದು ಲಾರಿದ ಅವು ಚೂರು ದುಂಬ ಬರ್ಪುಂಡು ಎನ್ನ ಆಸೆನೇ ಅಂಚ ಆಂಡಲ ಯಾನು ಬುಡ್ಜಿತುಲೆ ಅಲ್ಪ ಪೋಯೆ ನಾರಾವಿ ಎತ್ತನೆ ನಾರಾವಿ ಹಿಡಿದು ಉಳಾಯಿ ಬೋರ್ಡ್ ಎಂಕಂದುತ್ತೆ ಪೋಯೆ ಆಕ ಲೊಕೇಶನ್ ಕಡೆ ಪುಡ್ದಿತ್ತಾರೆ ಪೋಯೆ ಹೋದು ಫುಲ್ಲೆಕ್ಕೆ ಎಂಕ್ ಈ ಪೋಡಿಗೆ ಉಂಟು ಮನಸ್ಸು ಬೊಲ್ಪ ಬರ್ಪುನೆ ತಗೋಡಿ ಪಂಡೆ ಅನಕಲ್ಡ ದೇ ಪರಿಸ್ಥಿತಿ ಅನ್ನ ಬಣ್ಣಗ ಕಂಟಿನ್ಯೂ ಡ್ರಾಮಾ ಇಂಕ್ ಇಂಚಿಂಚ ತಾತ ಜೊತೆ ಚೂರು ರೆಸ್ಟ್ ತೆತ್ತೊಲ್ಲೆ ಪಂಡೆ ರೆಸ್ಟ್ ತೆತ್ತನ ಟೈಮ್ ಇದ್ದು 7 ಗಂಟೆ ಸ್ಪಾಟೆಡ್ ಶೂಟಿಂಗ್ ಸ್ಟಾರ್ಟ್ ಓಯೆ ಜೊತೆ ಬಂದು ಕಾಸ್ಟ್ಯೂಮ್ ಚೇಂಜ್ ಮಾಡ್ಕೊಳ್ಳ ಕೊರಿಯರ್ ಹಾಕಲ್ಲ ಕಾಸ್ಟ್ಯೂಮ್ ಎಂಕ್ಲ ನಾಲೆಜ್ ಪೂರಕ್ಲಕ್ಕೆ ಬಿತ್ತ ಇಂಚಿ ಪೂರ ಹಾಕಲ್ಲ ಕೈಕ್ ಪಾಡು ನಾ ಬಳ್ಳೆ ಹಿಡ್ದಿಂಚಿ ಪೂರ ಪಾಡ್ದು ಒಂಜಿ ಪಳತ್ ಬಂಡ ಆ ರೋಲ್ಗೆ ಎಂಚ ಪಿಟ್ ಹಾಕೊಂಡು ಅಂಚ ಏನೊಂಜಿ ಮಳಿಯಲ್ಲ ತರ ಒಂಜಿ ಕೊಂಜ ಹೋಯ್ತಾರೆ ಅದು ಮೇಕಪ್ ಆರ್ ಮಂತೇರಿ ಎನ್ನ ಉಂತೆ ಸ್ಪಾಟೆಡ್ ಉಂತದು ಒಂಜಿ ಡೆತ್ ಎನ್ನ ಹೊರ್ತಿನೇ ಸೀನು ಲೊಕೇಶನ್ ಆ ನೆಟ್ ಒಂಜಿ ಎಂಕ ಆವು ಎಡ್ಡೆ ಬರು ಒಂದೇ ಒಂಜಿ ಮನಸ್ಸುಡುಂಡು ಅಂಡ ಫಿಲ್ಮ್ ಎಡ್ಡುಂಡು ಅವು ಒಂಜಿ ಆಂಡ ಕ್ಲಿಕ್ ಆವೆ ಅಂದು ಒಂಥರ ಒಂಜಿ ಚೂರಲ್ಲ ಎಂಚ ಆವು ಒಕ್ಕ ಅವಿರ್ದು ಒಕ್ಕ ತೆನ್ಕಾಯಿ ಮಲೆ ನಂಜಿ ಬರ್ತಾನೆ ಇಟ್ಲೆ ಆಕ್ಟ್ ಮಂಗಂತದೆ ಅವಿತ್ತ ನಾನ ಅವು ಮೂವಿ ಅದು ರಿಲೀಸ್ ಮನ್ಪೇರ ಅತ್ ಟಾಕೀಸ್ ಆಪಡ್ ಪಡ್ವೇರ ಗೊತ್ತುಜಿ ಇಂಕ ಆಂಡಲ ರವಿಚಂದ್ರ ರೈ ಮುಂಡೋರ್ ನಾರು ಗುರ್ತುಜೇರು ಆರು ವಾಪಸ್ ಏನಾರು ಇರ್ತೇರು ಐಕ್ಲ ಲೀಡ್ ರೋಲು ಅಂಚ ಅವಳೈತೆ ಈ ಮಂತ್ ರಿಲೀಸ್ ಆಗ್ಬೋದು ಅವು ರಡ್ಲ ಮೂವಿ ಇತ್ತೆ ಈ ಮಂತ್ ರಿಲೀಸ್ ಆಗ್ಬೋದು ಅಂಚ ಅವ ಒಂಜಿ ಬಾರಿ ಖುಷಿ ಉಂಡು ಎಂಕ ಅವೊಂಜಿ ಆಂಡ ಒಂಜಿ ಎಡ್ಡೆ ಪಾರ್ಟ್ ಒಂದೇ ಪರವಳಿ ಎಂಕಿತ್ತೆ ಅಂದು ಅಡಗಿತ್ತೆ ಆತನು ಬೊಕ್ಕ ಆಫರ್ ಬತ್ತನ ನಾನು ಸೂಪನಿ ಎಂಚಾಪನ ಅಂಚ ಬಂದುಲೆ ಜೊತೆ ಕಡ ಪಂಜಾತ್ ಪಾತ್ರ ಕಥೆನ ಪಾತ್ರ ಬತ್ತ ಆರ್ನ
ನಾಟಕ ರಂಗ ಅಲ್ಪ ಶುರುವಾಂಡು ಅಲ್ಪರ್ದು ಸಿನಿಮಾ ರಂಗಗ್ ಪ್ರವೇಶ ಕೊರ್ಪಂಡೆ ಮುಟ್ಟ ಪಾತ್ರ ಬತ್ತ ಅವ ನನಲಾತ್ ಪಾತಿರ ಉಂಡಾರಡ ಅವಾಗ ನನದ ವಿಡಿಯೋಡು ಅವು ಮುಂದುವರಿಯುಂಡು ಪನೊಂದು ಈ ವಿಡಿಯೋ ಇಡೀ ಮುಗಿತೊಂದಲೆ ಆಯ್ನತ್ತು ಬೇಗ ನನೊಂಜಿ ಆರ್ನ ಪಾತ್ರಗತೆದ 2ನೇ ವಿಡಿಯೋ ಆಯ್ನತ್ತು ಬೇಗ ನಿಕ್ಲೊಂದು ಬರೆಯರುಂಡು ಆಡಿಮಟ್ಟ ನಮ್ಮ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪೇನಿಲ್ಲ ಪನೊಂದು ಆಯ್ನತ್ತು ವಿಡಿಯೋನ ಶೇರ್ ಮಾಡ್ಲಿ ಅಂತ ಪನೊಂದು ಮಾತಾಡ್ಲಾಡ ಸೊಲ್ಮೇಲೆ